ನಮ್ಮ ಮಾಧ್ಯಮ ಮಿತ್ರರು, ವಿಜುವಲ್ ಮೀಡಿಯಾ ಅಂಚನೆ ಪ್ರಿಂಟ್ ಮೀಡಿಯಾ ಡಿಜಿಟಲ್ ಮೀಡಿಯಾ ಮಾತಾಡಲ್ಲ ಒಂಜೇ ಪಾತೆರಡು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ತಂಡದ ಪರವಾದ ಮಾತಾಡಲ್ಲ ಎಂಕುಲು ಬಾರಿ ಮೂಕೆಡ್ ಎತ್ಕೊಂಡೊಂದಲ್ಲ ಇನ್ನಿತ ಒಂಜಿ ಎಲ್ಲಿಯ ಗೆಟ್ ಟುಗೆದರ್ ಬನಿಯರೆ ಇಷ್ಟ ಮಲ್ವ ಒಂಜಿ ಔತಣ ಕೂಟ ಅವತ್ತಂದೆ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಚಿತ್ರ ತಂಡ ಇರಲ್ಲೇನ ಸಕಲ ಒಂಜಿ ಕಿರು ಪರಿಚಯ ಮಲ್ಪರೆ ಹೆಂಕಲ್ ಮಾತ ಒಟ್ಟು ಸೇರಿದ 1 ಜನವರಿ 31 ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತುಳು ಸಿನಿಮಾ ರಿಲೀಸ್ ಆವನುಂಡು ವರ್ಲ್ಡ್ ವೈಡ್ ಅವತ್ತಂದೆ ದುಬೈ ಅಂಚನೆ ಕುಡ್ಲಡ್ ಪ್ರೀಮಿಯರ್ ಆತನ ಸೊ ಅಂಚ ಅದು ಬಾರಿ ಅಡ್ಡೆ ಪಾಸಿಟಿವ್ ರಿಸಲ್ಟ್ ಬೈದನು ಸೊ ಅಂಚ ಅದು ನೇಮ ನಿಕಲ್ನ ಎದುರು ಎಂಕುಲ್ ಪಟ್ಟರೆ ಹುಲ್ಲ ಅವತ್ತಂದೆ ನಮ್ಮ ಈ ತಂಡ ನಮ್ಮ ತುಳು ಚಿತ್ರರಂಗಡೆ ಒಂಜಿ ಎಡ್ಡೆ ಸಾಧಿಡು ಪೋಂದುಂಡು ಒಂಜಿ ಬೆಳವಣಿಗೆ ಆವೊಂದುಂಡು ಪನ್ಪುನ ಒಂಜಿ ಉದ್ದೇಶ ಇದು ಈ ಸಿನಿಮಾನ ನಮ್ಮೊಟ್ಟಿಗೆ ನಮ್ಮ ಪ್ರೊಡ್ಯೂಸರ್ ನನ್ನ ಒಟ್ಟಿಗೆ ಕೈ ಜೋಡಿಸಾರೆ ಫಾರ್ ದ ವೆರಿ ಫಸ್ಟ್ ಟೈಮ್ ತುಳು ಚಿತ್ರರಂಗಕ್ಕೆ ತುಳು ಚಿತ್ರಗೆ ಏರ್ಲ ಇನಿ ಮುಟ್ಟ ಒಂಜಿ ಫಿಲ್ಮ್ ಗೆತ್ತ ಒಂದು ಯಾನ್ ಪ್ರೆಸೆಂಟ್ ಮಲ್ಪ ಪನ್ಪುನ ಒಂಜಿ ವಿಷಯ ಊಲ ಇಜ್ಜಾಡ ಆತ ನಮ್ಮ ಡೆವಲಪ್ ಆದ ಇಜ್ಜಾಡ ಬಹುಶಃ ನಮ್ಮ ಬೆದಬೇದ ಪಿಕ್ಚರ್ ತುಳು ಉಂದಾರ ಏರಾಳ್ಲ ಒಂಜಿ ಈ ಒಂಜಿ ನಮಕ್ ಏನ ಬಂತಾರೆ ಒಂಜಿ ಬ್ರ್ಯಾಂಡ್ ಅನ್ ಪನೊಲಿ ಒಂಜಿ ಕಾರ್ಪೊರೇಟ್ ಸೆಕ್ಟರ್ ಅನ್ ಪನೊಲಿ ಅಥವಾ ಒಂಜಿ ಪವರ್ಫುಲ್ ವ್ಯಕ್ತಿ ಇಂದ ಪನೊಲಿ ಸೊ ಅಂಚ ಅದು ನಮ್ಮೇಟ್ ಇತ್ತೆ ಕೆಲವು ಪಿಕ್ಚರ್ಸ್ ಅನ್ ಪೂರ ಹೀರೋ ನಕಲ್ ಪೂರ ಪ್ರೆಸೆಂಟ್ ಮಲ್ಪೇರು ನಮ್ಮ ಬಾಲಿವುಡ್ ಇಡ್ತುಂಡ ಕನ್ನಡ ಇಡ್ತುಂಡ ಆ ಸಿನಿಮಾನ ತೂದು ಈ ಸಿನಿಮಾನ ಯಾನ್ ಅರ್ಪಣೆ ಮಲ್ಪೋ ಜನಕ್ಲೆಗ್ ಬಂದ ಅಂಚ ಸೊ ಅವೇ ರೀತಿ ತುಳು ಚಿತ್ರಗ ಅಂಚ ಆರ್ತಿ ಜಿನಿ ಮೂಟ ಬಟ್ ಎಂಕ್ಲೆಗ್ ರೋಹನ್ ಸರ್ ಸಿಕ್ಕೇರು ಎಂಕಲು ರೋಹನ್ ಸರ್ಗೆ ಎಂಕಲು ಫಿಲ್ಮ್ ದ ಬಗ್ಗೆ ಪಂಡ and he liked the story and our trailer thuyeru and avare kushi korondu so anchada are ee cinema present malpare edul by there for the very first time du engla middle class family ge suruta win victory in the baniyare anu ishta malpare arne pa inglodige battera inglu only step mittu poya andu daypanaga only sponsor korpera mast ಮಸ್ತ್ ಸೊಸೈಟಿಗೆ ಆರ್ ಹೆಲ್ಪ್ ಮಲ್ಪೇರು ಕಲ್ಚರಲಿ ಆರ್ ಹೆಲ್ಪ್ ಮಲ್ಪೇರು ಮಾತೇರಿಲ್ಲ ಬಟ್ ಅವು ಒಂಜಿ ಪಾರ್ಟ್ ಅರ್ನ ಬೇತನೆ ಉಂಡು CSR ಆಕ್ಟಿವಿಟಿ ಬಟ್ ಚಿತ್ರ ತಂಡದೊಟ್ಟಿಗೆ ಇತ್ತಳಿಂದಾಂಡ ಅರ್ನಲ ಪುನರ್ ಅಟ್ಯಾಚ್ ಆಂಡ್ ಎಲ್ಲ ಸಿನಿಮಾ ಹೆಡ್ಡೆಂಜ ಪಂಡೆಂಡ ಸರ್ಗಳ ಪನ್ಪೇರು ಹೆಂಚಿನ ದಾದನ್ ಬಟ್ ಆ ಒಂಜಿ ಧೈರ್ಯ ನೆಂಗುಲರೆ ಕೊರಿಯ ಸಿನಿಮಾದ ಬಗ್ಗೆ ಆರ್ ಎಂಕ್ಲೆ ಧೈರ್ಯ ಕೊರಿಯರ್ ಮಿಗುಲ್ ದುಮ್ಮು ಬೋಲೆ ಯಾನ್ ಉಲ್ಲೆನ್ ಬಂದ್ ಸಂಚಾರ್ ನಮ್ಮ ಒಂಜಿ ಒನ್ ಆಫ್ ದ ಬಿಗ್ಗೆಸ್ಟ್ ಕೊಲಾಬರೇಷನ್ ಇನ್ ತುಳು ಇಂಡಸ್ಟ್ರಿ ದಾದಾಂಡ ದಟ್ ಈಸ್ ರೋಹನ್ ಕಾರ್ಪೊರೇಷನ್ ದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಅಂಡ್ ನಮ್ಮ ರೋಹನ್ ಸರ್ ನಮ್ಮ ಒಟ್ಟಿಗೆ ಉಲ್ಲೇರು ಸೊ ಅವರೇ ನಾನು ಮೌಖೆ ಎತ್ಕೊಂಡಲ್ಲ ನಮ್ಮ ಒಂದು ಪ್ರೆಸ್ ಮೀಟಿಂಗ್ ಎಸ್ ಅಂಡ್ ಆಯ್ತ ಒಟ್ಟಿಗೂ ನಮ್ಮ ಚಿತ್ರ ತಂಡದಲ್ಲ ಯಾನ್ ಇಂಟ್ರೊಡಕ್ಷನ್ ಕೊರೊಂದಿಲ್ಲ ಯಾನ್ ನಮ್ಮ ರಾಹುಲ್ ಅಮೀನ್ ರಾಜ್ ಸೌನ್ಸರ್ಲೈಸ್ ದ ಡೈರೆಕ್ಟರ್ ಅಂಡ್ ಅಂಚನೆ ಆಕ್ಟರ್ ಸೊ ಈ ಸಿನಿಮಾ ಇಲ್ಲ ರಾಹುಲ್ ಡೈರೆಕ್ಟ್ ಮಾಡಿದ್ರು ರಾಹುಲ್ ಅಮೀನ್ ನಮ್ಮ ಪತ್ರಿಕಾಗೋಷ್ಠಿ ಉಳ್ಳೇರು ಆಯ್ತಾ ಒಟ್ಟರು ಎಂಕಲ್ನ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಸಿನಿಮಾದ ಪ್ರೊಡ್ಯೂಸರ್ ಅಲ್ಲ ಆನಂದ್ ಕುಂಪಾಲ ಈ ಫಿಲ್ಮ್ ದ ಪ್ರೊಡ್ಯೂಸರ್ ಅರುಣ್ ಕುಂಪಾಲ ಉಳ್ಳೇರು ಅರುಣ್ ಲೈನ್ ಬಾರಿ ಮೂಕೆಡ್ ಎತ್ಕೊಂಡಲ್ಲ ಸೊ ಆಯ್ತಾ ಒಟ್ಟಿಗೆ ಎಂಕಲ ಕೋ ಪ್ರೊಡ್ಯೂಸರ್ಸ್ ಆಯ್ನ ಅಂಚಿನ ಗಣೇಶ್ ಕೊಲ್ಯ ಗಣೇಶ್ ಅಣ್ಣೆ ಉಳ್ಳೇರು ಅರೆಲ್ಲ ಮೂಕೆಡ್ ಎತ್ಕೊಂಡಲ್ಲ ಆಯ್ತಾ ಒಟ್ಟು ನನಂಜಿ ಎಂಕಲ ಕೋ ಪ್ರೊಡ್ಯೂಸರ್ ಆಯ್ನ ಅಂಚಿನ ಕಿರಣ್ ಅಣ್ಣೆ ಆಲ್ ದ ವೇ ಫ್ರಮ್ ದುಬೈ ಸೊ ಕಿರಣ್ ಶೆಟ್ಟರ್ ಎಂಕಲೊಟ್ಟಿಗೆ ಉಳ್ಳೇರು ಆ ಲಾಸ್ಟ್ ಬೇಂಚ್ ದಲ್ಲ ಪ್ರೊಡ್ಯೂಸರ್ ಆದ ಉಳ್ಳೇರು ಸೊ ಅಂಚದರ್ನ ರಡ್ನೆ ಸಿನಿಮಾ ಕೋ ಪ್ರೊಡ್ಯೂಸ್ ಮಾಡ್ತೀನ ಅವತ್ತಂದ್ರೆ ನನಂಜಿ ಎಂಕಲಿಗೆ ಶಕ್ತಿ ಅರೆ ನೀ ಬೈಚೇರು ಉಡುಪಿದಾರೆ HPR ಫಿಲ್ಮ್ಸ್ ಮಾಲಕೆರ ಅಂಚಿನ ಹರಿಪ್ರಸಾದ್ ರೈ ಸೊ ಆರ್ ಅಸೋಸಿಯೇಷನ್ ಪ್ರೊಡ್ಯೂಸರ್ ಆದ ನಮ್ಮ ಒಟ್ಟಿಗೆ ಉಳ್ಳೇರು ಪುಳಿಮುಂಚಿ ಫಿಲ್ಮ್ ನಿಗಲ್ ತೂಡಿಟ್ಟಂದ ಐತ ಪ್ರೊಡ್ಯೂಸರ್ ಆದ ಉಳ್ಳೇರು ಸೊ ಅಂಚ ಅದಾದ ನಮಗೆ ಅಸೋಸಿಯೇಟ್ ಪ್ರೊಡ್ಯೂಸರ್ ಆದ ಉಳ್ಳೇರು ಅಂಡ್ ಅಂಚನೆ ಎಂಗಳೊಟ್ಟಿಗೆ ಎಂಕಲ ಅಕ್ಕ ಉಳ್ಳೇರು ಸೊ ಎಂಕಲ ಅಕ್ಕಲ ಅಶ್ವಿನಿ ರಕ್ಷಿತ್ ಮೇರೆ ಎಂಕಲ ಕೋ ಪ್ರೊಡ್ಯೂಸರ್ ಆದ ಉಳ್ಳೇರು ಸೊ ಅರೆಲ್ಲ ಯಾರು ಬಾರಿ ಮೂಕೆಡೆ ಎತ್ಕೊಂಡಲ್ಲ ಅಂಡ್ ಐತ ಒಟ್ಟಿಗೂ ಶಿತೇಂದ್ರ ಕೋಟೆಕಾರ್ ಎಂಕಲ ನನಂಜಿ ಪ್ರೊಡ್ಯೂಸರ್ ಆರ್ ಕೋ ಪ್ರೊಡ್ಯೂಸರ್ ಆರ್ಲ ವೈದ್ಯರು ಅಂಡ್ ಅಂಚನೆ ಐತ ಒಟ್ಟು ಎಂಗ್ಲ ನನಂಜಿ ಕೋ ಪ್ರೊಡ್ಯೂಸರ್ ಆಯ್ನ ಅಂಚಿನ ಭರತ್ ಗಟ್ಟಿ ಸರ್ ಉಳ್ಳೇರಲ್ಪ ಸೊ ಅರೆಲ್ಲ ಯಾನ್ ಬಾರಿ ಮೂಕೆಡ್ ಎತ್ಕೊಂಡಲ್ಲ ಅಂಡ್ ಆಯ್ತ ಒಟ್ಟು ನನ್ನ ಕಮಿಂಗ್ ಬ್ಯಾಕ್ ಟು ದ ಆಕ್ಟರ್ಸ್ ಅಂಡ್ ಟೆಕ್ನಿಷಿಯನ್ಸ್ ಎಂಗಳೊಟ್ಟಿಗೆ ಅಂಡ್ ನಮ್ಮ ಸಮತ ಅಮೀರ್ ಉಳ್ಳೇರ್ ನಮ್ಮ ಹೀರೋಯಿನ್ ಆದ ನಮ್ಮ ತುಳುನಾಡ ಕ್ರಶ್ ಅರೆಲ್ಲ ಯಾನ್ ಬಾರಿ ಮೂಕೆಡ್ ಎತ್ಕೊಂಡಲ್ಲ ಅಂಡ್ ಎಂಕ್ಲ ದ ಎವರ್ ಗ್ರೀನ್ ಫೇವರೇಟ್ ಆಫ್ ತುಳು ಇಂಡಸ್ಟ್ರಿ ಚೈತ್ರಾ ಶೆಟ್ಟಿ ಅಲಿಯಾಸ್ ಚಿಂಪು ಎಂಗಳೊಟ್ಟಿಗೆ ಉಳ್ಳೇರ್ ಅರೆಲ್ಲ ಬಾರಿ ಮೂಕೆಡ್ ಎತ್ಕೊಂಡಲ್ಲ ಯಾನ್ ಲೆಕ್ಕ ಹೊರಡ ಬಿಡಿತ್ತು ಹೊರಿ ಸೊ ಅಂಚ ಎಂಗಳೊಟ್ಟಿಗೆ ನನಂಜಿ ಆಕ್ಟರ್ ಈ ಸತಿ ಹೋಸ್ಟ್ ಲಾರ್ ಅಂಡ್ ನಮ್ಮ ಆಕ್ಟರ್ ಲ ಸಾಹಿಲ್ ರಾಯ್ ನಮ್ಮ ಒಟ್ಟುಗುಲ್ಲೇರು ಐತ ಒಟ್ಟುಗು ನಮ್ಮ ಆಕ್ಟರ್ ನಕ್ಲ ಬೈಕಿನ ಎಂಕ್ಲ ಒಂಜಿ ಚೋಟಾ ಪ್ಯಾಕೆಟ್ ಬಡ ನಮಕ ರಿಷಬ್ ರಾವ್ ಎಂಗಳೊಟ್ಟುಗುಲ್ಲೇರು ಅಂಡ್ ನಮ್ಮ
co-producer ಆಯ್ನ ಬ್ಯಾಕ್ ದ ಸೀಟೆಡ್ ಕುಲ್ದೇರು ಬಟ್ ನಮ್ಮ ಪ್ರೊಡಕ್ಷನ್ ಕಂಪನಿದ ಒಂಜಿ ಶಕ್ತಿ ಒಂಜಿ ಬೆನ್ನೆಲ್ಲ ಬೂನ್ ಪನಿಯರ್ ಇಷ್ಟ ಮಲ್ಪ ಓಲ್ಲ ತೋಜೇರು ನಿಕ್ಲೆಗ್ ಖಾಲಿ ಬೇಲೆಡ್ ಮಾತ್ರ ತೋಜೇರು ಬಟ್ ಅಕುಲ್ ಒಂಜಿ ಪಿಲ್ಲರ್ಸ್ ನಮ್ಮ ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದ ಪನಿಯರ್ ಇಷ್ಟ ಮಲ್ಪ ಒಂಜಿ ಪವನ್ ಕುಮಾರ್ ಉಲ್ಲೇರು ನಮ್ಮ ಒಟ್ಟಿಗೂ ಅಂಡ್ ಐತೊಟ್ಟಿಗೆ ನಿತಿನ್ ರಾಜ್ ಶೆಟ್ಟಿ ಎಂಗ್ಲ co-producer ಆದ ಉಲ್ಲೇರು ಅಂಡ್ ಪ್ರೆಸೆಂಟರ್ ಕಾನ್ಸೆಪ್ಟ್ ಒಂಚೂರು ಜಾಸ್ತಿ ಪಾತ್ರ ಮಸ್ತ್ ಜನ ಒಂದು ಪ್ರೆಸೆಂಟರ್ ಕಾನ್ಸೆಪ್ಟ್ ನಮ್ಮ ಯುಎ ಇಡ್ಲ ಮಲ್ದಿತ್ತ ಈ ಸಿನಿಮಾ ಏರು ದುಂಬು ಬತ್ತದ ತೂದು ಅವೇ ನಕಲು ಅಲ್ಪ ರಿಲೀಸ್ ಮಲ್ಪೇರೆ ಬಂತು ಯುಎ ಇಡಿ ಎಂಕ್ಲೆಗ್ ಒಂದು 5 ಜನ ಪ್ರೆಸೆಂಟರ್ ಇರ್ತಾರೆ ಸೊ ಐದು ದಾತ್ರ ನಮಗೆ ಮೂರನೇ ಯುಎ ಇಡಿ 14 ಶೋಸ್ ಅಂಡ್ ಸೊ ಅಂಚ ಅದು ಒನ್ ಆಫ್ ದ ಪ್ರೆಸೆಂಟರ್ ಮನಿಷಾ ಶರತ್ ಶೆಟ್ಟಿ ಆಯ್ತ ಒಟ್ಟಿಗೂ ನಮ್ಮ ನನಂಜಿ ಪ್ರೆಸೆಂಟರ್ ಆಯ್ನಂಚಿನ ಹರೀಶ್ ಬಂಗೇರ ಅನುಪದ ಪ್ರೊಡ್ಯೂಸರ್ ಅಂಚನೆ ಹರೀಶ್ ಶೇರಿಗಾರ್ ಇಂಗ್ಲಿಷ್ ಸಿನಿಮಾದ ಪ್ರೊಡ್ಯೂಸರ್ ಪ್ರೆಸೆಂಟರ್ ಆದಿದ್ದಾರೆ ಆಯ್ತಾ ಒಟ್ಟಿಗೂ ಗಿರೀಶ್ ನಾರಾಯಣ್ ಆರ್ ಒನ್ ಆಫ್ ದ ಆಕ್ಟರ್ ಎಲ್ಲ ಸೊ ಆರ್ ನಮ್ಮ ಪ್ರೆಸೆಂಟರ್ ಆದಿದ್ದಾರೆ ಒಂದು ಪ್ರೆಸೆಂಟರ್ ಮೂರು ಆಲ್ರೆಡಿ ಬೈದೇರು ನಮಗೆ ದೀಪಕ್ ಕುಮಾರ್ ಅನ್ನು ಒಂದು ಸೊ ಆರ್ ನಮ್ಮ ಯು ಎ ಪ್ರೆಸೆಂಟರ್ ಆದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಅಂಚನೆ ಈ ಸಿನಿಮಾದ ಡಿಸ್ಟ್ರಿಬ್ಯೂಟರ್ ಆದ ಮಾತ ಸಿನಿಮಾಗ್ಲಾರೆ ಆರೊಂಜಿ ಗಣಪತಿ ದೇವರ ಎತ್ತಿಲಕ ತುಳು ಇಂಡಸ್ಟ್ರಿಗೆ ಸುರು ಕರ್ನಾಟಕ ಬರೋಣ ಮೆಂಚಿನ ಎತ್ತನಲ್ಲ ಸೊ ಸಚಿನ್ ಉಲ್ಲೇರು ಸಚಿನ್ ಎಸ್ ನಮ್ಮ ಡಿಸ್ಟ್ರಿಬ್ಯೂಟರ್ ಆದ ಅಂಡ್ ಆಯ್ತಾ ಒಟ್ಟಿಗೆ ಎಂಕ್ಲ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಆದ ನಮ್ಮ ನಿತಿನ್ ಶೇರಿಗಾರ್ ಉಲ್ಲೇರು ಅಲ್ಪ ಅಂಡ್ ಆಯ್ತಾ ಒಟ್ಟಿಗೆ ಜಿತೇಶ್ ಕುಮಾರ್ ನಮ್ಮ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಆದ ಉಲ್ಲೇರು ಐದ್ರ ಬುಕ್ಕ ನಮ್ಮ ಮೇನ್ ಆದ ಬಾರಿ ಪೊರ್ಲುದ ಎಂಕ್ಲ ಕಾಸ್ಟ್ಯೂಮ್ ಡಿಸೈನರ್ ಅಲಂಕಾರ ಮಲ್ದೇರು ವೇದಿಕೆ ವರ್ಷ ಆಚಾರ್ಯ ಮಸ್ತ್ ಸಿನಿಮಾಸ್ ಕಾಸ್ಟ್ಯೂಮ್ ಡಿಸೈನ್ ಮಲ್ದೇರ ಟೂಬಿ ಆದುಪ್ಪಾಡು ನನ್ನ ಬರ್ಬಿನ ಮಾರ್ನಮಿ ಆದುಪ್ಪಾಡು ಸೊ ನಮ್ಮ ಸಿನಿಮಾಗ್ಲ ಬಾರಿ ಪೊರ್ಲುದ ಕಾಸ್ಟ್ಯೂಮ್ ಡಿಸೈನ್ ಮಲ್ದೇರು ಐತ ಒಟ್ಟು ಎಂಕ್ಲ ಎವರ್ ಗ್ರೀನ್ ಫೇವರೇಟ್ ಒಂಜಿ ಬಾರಿ ಸ್ಕಿಲ್ಡ್ ಡಾನ್ಸರ್ ಕೊರಿಯೋಗ್ರಾಫರ್ ಎಂದು ಪನೊಲಿ ನಮ್ಮ ತುಳುತ ಅಂಚನೆ ಕನ್ನಡ ಸಿನಿಮಾದ ನಮ್ಮ ವಿನಾಯಕ್ ಆಚಾರ್ಯ ಉಳ್ಳೇರು ಸರೆಲ್ಲ ಯಾನ್ ಬಾರಿ ಮೋಕೆಡೆ ಎತ್ಕೊಂಡಲ್ಲ ಆಯ್ತ ಒಟ್ಟಿಗೂ ನಮ್ಮ ಎಡಿಟರ್ ಆಯ್ನ ಅಂಚಿನ ವಿಶಾಲ್ ದೇವಾಡಿಗ ಉಳ್ಳೇರು ಮುಲ್ಪ ಅರೆಲ್ಲ ಯಾನ್ ಮೋಕೆಡೆ ಎತ್ಕೊಂಡಲ್ಲ ಎಂಗ್ಲ ಕಲರಿಸ್ಟ್ ಆಯ್ನ ಅಂಚಿನ ಪ್ರಜ್ವಲ್ ಸುವರ್ಣ ಉಳ್ಳೇರು ಅರೆಲ್ಲ ಯಾನ್ ಬಾರಿ ಮೋಕೆಡೆ ಎತ್ಕೊಂಡಲ್ಲ ಅವತ್ತದ ಎಂಗ್ಲ ತಂಡದ ಸಂದೀಪ್ ಉಳ್ಳೇರು ಅವತ್ತದ ಮಸ್ತ್ ಜನ ಉಳ್ಳೇರು ಎಂಗ್ಲ ಟೀಮ್ ಎಂಗ್ಲ ಶಕ್ತಿಗೆ ಅಕ್ಲೆಲ್ಲ ಯಾನ್ ಈ ಪತ್ರಿಕಾ ಗೋಷ್ಠಿಗೆ ಬಾರಿ ಯಾನ್ ಮೋಕೆಡೆ ಎತ್ಕೊಂಡಲ್ಲ ಅವತ್ತದ ಯಾನ್ ವನಿತ್ ಕುಮಾರ್ ಈ ಚಿತ್ರದ ನಾಯಕ ನಟ ನಿಕ್ಲೆ ಮಾತಾಡಲ್ಲ ಪಿರೋರ ಮೋಕೆಡೆ ಎತ್ಕೊಂಡಲ್ಲ ಇತ ಸುರುಕಾದ ರೋಹನ್ ಸರ್ ಪಾತೆರ್ನೇ ತುಂಬು ಯಾನ್ ರಾಹುಲ್ ಅಮೀಂಡ ಇನ್ನಿತ ಒಂದು ಪ್ರಸ್ತಾವನದ ಅಥವಾ ಇನ್ನಿತ ವಿಷಯದ ಬಗ್ಗೆ ಪಾತೆರಿಯರ ರಾಹುಲ್ ಅಮೀನಿಗೆ ಬಂದದಲ್ಲ ನಮ್ಮ ಡೈರೆಕ್ಟರ್ ಯಾರು ಅವಳು ವಿದಿತ ಅವಳು 2 ಜನಲ ಹೋಸ್ಟ್ ಕುಲೆ ಅವರ ಮೈಕ್ ಫತ್ತೆ ಇಡಬೇಕ ಪಾತ್ರನ ಮುಡುಪಿನ ಬಾರಿ ಕಮ್ಮಿ ಅಂಡ್ ಆಲ್ರೆಡಿ ವಿನಿತ ನಿಕ್ಲಿಗೆ ಮಾತ ವಿಷಯ ಎಲ್ಲ ಎಂಡೆ ಚರ್ಮರಿ ಗಲತ್ ಲೆಕ್ಕ ಮಿಕ್ಸ್ ಮಲ್ತದ್ದು ಬಂತು ದಾಂಡಾರೆ ಸೊ ದಾಲ ಒರಿಜಿಜಿ ಎಕ್ಸ್ಟ್ರಾ ನನಗೆ ಗೊತ್ತು ಫುಲ್ ನಿಕ್ಲಿಗೆ ಸಿನಿಮಾ 31 ತಾರೀಕಿಗೆ ರಿಲೀಸ್ ಆಯಾರುಂಡು ಅಂಚನೆ 7 ತಾರೀಕಿಗೆ ಫೆಬ್ರವರಿ 7 ತಾರೀಕಿಗೆ UAE ರೆಗ್ಯುಲರ್ ಶೋಸ್ ಆಯಾರುಂಡು ಆಯ್ತು ಒಟ್ಟಿಗೆ 2ನೇ ತಾರೀಕಿಗೆ ಫೆಬ್ರವರಿ 2ನೇ ತಾರೀಕಿಗೆ USA ఒక ಕೆನಡಾ ರಿಲೀಸ್ ಆಯಾರುಂಡು ಈ ವಿಷಯಲೇನೆ ನಿಕ್ಲೆ ಗೊತ್ತುಪ್ಪುನು ದಾದಾಪನಂಡ ನಮ್ಮ ಕುಡ್ಲದ ಮೂಲೆ ಮೂಲೆಗೂ ಓಣಿ ಒಡ್ಕೊಂಡು ಪೂರ ಪಸರಿ ಸಾವನಂಚಿನ ನೀನು ತೆರಿಪಾವನಂಚಿನ ಬೇಲೆ ಮಲ್ಪರ ಅಪಿನ ನಿಕ್ಲೆಗೆ ಮಾತ್ರ ಆಯ್ಕು ಬೋಡಾದ ಸುರೂತ ನಮ್ಮ ಈ ವಿಷಯದ 31ಕ್ಕೆ ರಿಲೀಸ್ ಆವನು ಬರ್ಪಿನಮ್ಮ ಪ್ರೆಸ್ ಕ್ಲಬ್ ಉಡ್ಲ ಪಂತ ಅಂದು ಒಂಜಿ ಗೆಟ್ ಟುಗೆದರ್ ಸೊ ದಟ್ ನಮ್ಮ UAE ನೆತ್ತ ವಿಷಯ ಗೊತ್ತಾವಡು ರಿಲೀಸ್ ಏಪೌಂಡು ಆಯ್ತೊಟ್ಟಿಗೆ ಕೆನಡಾದ ನಮ್ಮ ಪ್ರೀಮಿಯರ್ ಏಪೌಂಡು ಅವಲ ಗೊತ್ತಾವಡು ಬಂದು ಅಂಚೆನೆ ರಿಲೀಸ್ಗೆ ಮಾತೆಲ್ಲ ನಿಕ್ಕಲು ಮಲ್ಲ ಮಟ್ಟನ್ ನಂಗೆ ಹೆಲ್ಪ್ ಮಲ್ಬೋದು ಈ ವಿಷಯನ ಮಾತೆಲ್ಲ ಕೆಬಿಕೆ ಎತ್ತಾವಡು ಮಾತೆಲ್ಲ ಕಣ್ಣಿಗೆ ಎತ್ತಾವಡು ಮನ್ಪಿನ ಅಂಚಿನ ಒಂಜಿ ಮನವಿ ಅನ್ ಮಾತೆಲ್ಲ ಮುಖಾಂತರ ನಿಕ್ಲಟ ಮಲ್ತೊಂದಿಲ್ಲ ಅಂಡ್ ಮೂವಿಂಗ್ ಆನ್ ಟು ನಮ್ಮ ಇನಿತ ಪ್ರೆಸೆಂಟರ್ ಕೇಂದ್ರ ಬಿಂದು ಆಯ್ನ ಅಂಚಿನ ನಮ್ಮ ರೋಹನ್ ಸರ್ 2 ಪಾತ್ರ ಓಕೆ ಇತ್ತ ರೋಹನ್ ಸರ್ ಲಾಸ್ಟ್ ಪಾತ್ರ ದಾಪಂಡ ಅರ್ನ ಹಿತ ನೋಡಿ ನಂಗೆ ಮಸ್ತ್ ಇಂಪಾರ್ಟೆಂಟ್ ಓವರ್ ಆಲ್ ಪ್ರೋಗ್ರಾಮ್ ನ ತೂದಾರಿಗೆ ಇಂಚಿನ ಬೊಕ್ಕ ಅಂತಾರೆ ಬಟ್ ರೈಟ್ ನಾವು ನಮ್ಮ ಪ್ರೊಡ್ಯೂಸರ್ ಆಯ್ನ ಅಂಚಿನ ಆನಂದ್ ಸರ್ ನಮ್ಗೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಇಲ್ಲ ಬೇರೆ ಒಟ್ಟು ನಮ್ಮ ಒಟ್ಟಿಗೆ ಎತ್ತಿನಾರ ಆನಂದ್ ಸರ್ ಇತ್ತೆಲ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬಂದ್ಬಿನ ಸಿನಿಮಾ ಕೂಡ ಸ್ಟಾರ್ಟ್ ಆಗೋಡು ಒಂದು ಶೂಟಿಂಗ್ ಅಂತ ಸ್ಟಾರ್ಟ್ ಆಗೋಡು ಈ ಪ್ರಾಜೆಕ್ಟ್ ಸ್ಟಾರ್ಟ್ ಆಗೋಡು ಪಂಡ್ರೆ ಐಕ್ಲ ಕಾರಣ ನಮ್ಮ ಆನಂದ್ ಸರ್ ಸೊ 2 ಪಾತ್ರ ಸರ್ ಪನ್ನೋಡು ಮಾಧ್ಯಮ ಮಿತ್ರರಿಗೆ ಮಾತೆರೆಗಳ ನಮಸ್ಕಾರ ಆಲ್ಮೋಸ್ಟ್ ಮಾತ್ರ ವಿಷಯನಿಗೆ ತಿಳಿದಂದ್ರೆ ಪಂತೇರು ರಾಹುಲ್ ಅತನ ವಿನಿತ್ ನಮ್ಮ ಸೈಡ್ದು ಒಂಜೆ ನಮ್ಮ ಮಾತ ತುಳುವೇರನ್ನ ಮುಖತ ಭೇಟಿಯಾದ ಮುಟ್ಟಾರ ಆವೊಂದಿಚ್ಚಿ ಐತ ಮುಖೇನ ನಿಕ್ಲೇನ ಈ ಸಂದರ್ಭ ಎಂಕಲು ಭಿನ್ನವ ಮಲ್ತೊಂದಲ್ಲ ಅದ ಬಣ್ಣನ ಪ್ರತಿ ಒರಿಯಂಗಳ ಈ ಒಂಜಿ ರಾಜ್ ಸೌಂಡ್ಸ್ ಎಂಚ ಜನಕುಲಗಡೆ ಮುಟ್ಟವರ ನಿಕಲ್ ಪ್ರಯತ್ನ ಬೈದರ ನಮ್ಮ ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಈ ಒಂಜಿ ತುಳು ಫಿಲ್ಮ್ ನಿಕಲ್ ಮಾತೇರ್ಲ
ಮಾತೆರೆಗಳ ಮುಟ್ಟವನ್ನು ಹಂಚಿದ ಒಂದು ಸಂದೇಶ ನಿಖಲು ಕೊಡಾಯ್ತು. ಒಟ್ಟಿಗೆ ಈ ಸಂದರ್ಭಡೆಯನ್ನ ಮಾತ ನಮ್ಮ ತುಳುವೇಡ ಕೆನ್ನೈತೆ ರಾಜ್ ಸೌಂಡ್ಸ್ನು ಭಾರಿ ಮಲ್ಲ ಮಟ್ಟಕ್ಕೆ ಎಂದಾದರೆ ಆಲ್ರೆಡಿ ಈ ಫಿಲ್ಮ್ದ ಪ್ರೀಮಿಯರ್ ಶೋ ದುಬೈ ಬೊಕ್ಕ ನಮ್ಮ ಕುಡ್ಲಡ್ಲ ಮಸ್ತ್ ಜನ ತೂದು ಮಸ್ತ್ ಎಂಕ್ಲೆ ಪುಗಾರ್ದೇರು ಭಾರಿ ಎಡ್ಡೆ ಫಿಲ್ಮ್ ಮಲ್ದಾರಂದು. ಸೊ ನೆತ್ತ ಮುಖಾಂತರ ಒಂಜಿ ಗೊತ್ತಾಗ ಸ್ಪಷ್ಟದ ಎಡ್ಡೆ ಫಿಲ್ಮು ನಮ್ಮ ತುಳು ಇಂಡಸ್ಟ್ರಿ ಕುಡೋರ ಬೈದನು ಅವೇ 31ಕ್ಕೆ ರಿಲೀಸ್ ಆಗೋದನ್ನು ಮಾತೆರೆಗಳು ಗೊತ್ತಿದ್ದ ವಿಷಯ ದೆದೇದು ನೇನು ತೂಪು ನಂಚಿದನ ವ್ಯವಸ್ಥೆಯನ್ನು ನಿಖಲ್ ಜನಕುಲ ಮಲ್ಪಣ ನಂಚಿದನ ಬೇರೆ ಮಲ್ಪಲೆ ಪನ್ನೊಂದು ಈ ಒಂದು ಅವಕಾಶಕ್ಕೆ ಹೊಂದಿಸವೆ. ಎಸ್ ಥ್ಯಾಂಕ್ ಯು ಸರ್. ಸಂಚನ ನಮ್ಮ ಕೋ-ಪ್ರೊಡ್ಯೂಸರ್ ನಂಚಿನ ಕಿರಣ್ ಶೆಟ್ಟರ್ ಒಂದು ಎರಡು ಪಾತ್ರ ಸರ್ವರಿಗಳ ನಮಸ್ಕಾರ. ರಾಜ್ ಸೌಂಡ್ ಅಂಡ್ ಲೈಟ್ಸ್ ದ ಸಕ್ಸಸ್ ದ ಬೊಕ್ಕ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದ ಬೈದಿಂಡು ಆಯ್ತು ಪ್ರೀಮಿಯರ್ ಶೋ ಕೋಡೆ ಆತಂಡು ಮಸ್ತ್ ಜನಕ್ಕುಲು ಅವೇನು ಆತೆ ಪೊರ್ಲುಡು ದೆತ್ತೊಂದೇರು ಮಸ್ತ್ ಜನ ತಿಳ್ತೊಂದೇ ಇತ್ತೇರು ಕೋಡೆ ದುಬೈಡ್ಲ ಎಂಕುಲು 14 ಶೋ ಮಲ್ದಂಡು 17 ಶೋ ಇತ್ತ ಡಿಮಾಂಡೆಡ್ ಬರೋದುಂಡು. ಸೊ ಐತ ಅರ್ಥ ಜನಕ್ಲೆಗೆ ಅವು ಇಷ್ಟ ಆತನಂದು ಈಗ ಕುಡ ಬರ್ಪುಜಿ ಒಂಜಿ ಕಂಟ್ರಿಡ್ ಎಂಕುಲು ಪೋಯ್ತು ಯುವೈಡ್ ಮಲ್ತಾಡ ಕುಡೊಂಜಿ ಶೋ ಆಪುಜಿ ಅಂಚ ನನ್ನಲ್ಲ ಎಂಕಲೆಗೆ ಶೋಸ್ ಬರ್ಪುನಂದು ಎಂಕುಲು ಎನ್ನದ ಅವು ದಯಪಂಡ ಜನಕ್ಲೆಗೆ ಇಷ್ಟ ಆತನು. ಸೊ ನಿಗುಲ್ಲ ಅವೇನ ಆತೆ ಪ್ರಚಾರ ಮಲ್ತದ ಜನಕ್ಲೆಗೆ ಮುಟ್ಟವನ ಒಂಜಿ ಸಪೋರ್ಟ್ ಕೊರೋಡಂದು ಯಾನ್ಕೇನೊಂದಿಲ್ಲ ಎಂಕುಲು ಈ ಮೂವಿ ಹಿಡಿದು ನಿಗಲಿಗೆ ದಾಲ ಬೇಜಾರ ಪೂರಗಲೆಲ್ಲ ಆತೆ ಖುಷಿ ಆತನು ನಿಗಲೆಗೆ ಅವು ಪ್ರಚಾರ ಇಲ್ಲ ನಿಗಲೆಗ್ಲ ಎಡ್ಡೆ ಆಪುಣಂದು ಯಾನ್ ಎನ್ನದೆ. ಸೊ ಏತ ಆಪುಣ ಆತ ನಿಗಲಿಗ ಮೀಡಿಯಾ ಥ್ರೂ ಒಂದು ಪ್ರಚಾರ ಮಲ್ತನ ಹೆಲ್ಪ್ ಆಪು. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಈತ ನಮ್ಮ ಆಕ್ಟ್ರೆಸ್ ಉಳ್ಳೇನೆ ಸಂತಾಮಿನ್. ಸೊ ಒಂಜಿ ಅರ್ನ ಅನಿಸಿಕೆ. ನಮಸ್ಕಾರ ಮಾತ್ರೆಗ್ಲ, ವೆರಿ ಗುಡ್ ಈವ್ನಿಂಗ್. ತುಳು ಚಿತ್ರರಂಗಡು ಆ್ಯಸ್ ಅ ಹೀರೋಯಿನ್ ಎನ್ನ ಮೂಜನೇ ಸಿನಿಮಾ ಒಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ. ಆ್ಯಂಡ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಬಗ್ಗೆ ಪನ್ನಡ ಮಾತೆಲ್ಲ ತೂದು ಉಪ್ಪಾರು ಟ್ರೇಲರ್ ಬಕ್ಕ ವಿನೀತ ಬಕ್ಕ ಮಾತೆಲ್ಲ ಪನ್ಪೇರು. ಬಟ್ ಯಾನ್ ಎನ್ನ ಪಾತ್ರದ ಬಗ್ಗೆ ಚೂರು ಪನ್ರೆ ಇಷ್ಟಪಟ್ಟೋನ್ವೆ. ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ವಿನೀತ್ನ ರಿಷಿ ಪನ್ಪುನ ಪುದರ್ದ ಕ್ಯಾರೆಕ್ಟರ್ದ ಪಾಯಿಂಟ್ ಆಫ್ ವ್ಯೂ ಡು ಫಿಲ್ಮ್ ಪೋಪುಂಡು. ಆ ಫಿಲ್ಮ್ಡ್ ಎನ್ನ ಪುದರ್ ಖುಷಿ ಪಂಡ್. ಸೊ ಖುಷಿನೊಂಜಿ ಎಲ್ಲಿಯ ಪಾತ್ರ ಉಂಡು ರಿಷಿನ ಲೈಫ್ಡ್. ಸೊ ಆತೆ ಅನ್ ಪನ್ಪ ಆ್ಯಂಡ್ ಡೆಫಿನೆಟ್ಲಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನಿಕ್ಲ ಮನಸ್ ಗೆಂದುಂಡು ಆ್ಯಂಡ್ ದಪ್ಪನ ರಿವ್ಯೂಸ್ ಬೈದಿಂಡು. ಸೊ ಇಂಕುಲು ಪ್ರೌಡ್ ಆದ ಆ್ಯಂಡ್ ಹೆಮ್ಮೆ ಆದ ಜನಕ್ಕೂ ಇಂಕ್ಲೆಗೆ ಆ ಧೈರ್ಯ ಕೊಡ್ತಾರೆ ಉಂತಾರೆ. ಸೊ ಇಂಕುಲ್ ಡೆಫಿನೆಟ್ಲಿ ಪನ್ಪಕ್ಕಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗಳ ಮನಸ್ಸು ಗೆಂದೊಂಡು ಮುಂದೆ ಬರ್ಪುನ 31st ಜಾನ್ವರಿಗೆ. ಆ್ಯಂಡ್ ಒಂಜಿ ಫಿಲ್ಮ್ ಗೆಂದೊಡಾಂಡ ಆಡಿಯನ್ಸ್ ಒಂಜಿ ಉಪ್ಪೇರಾಯ್ತು ಒಂಜಿ ಪಿಲ್ಲರ್ ಕುಡಂಜಿ ಪಿಲ್ಲರ್ ಉಪ್ಪೇರು ನಮ್ಮ ಪ್ರೆಸ್ ಬಗ್ಗೆ ನಮ್ಮ ಮೀಡಿಯಾ ದಾಪಂಡ ಜನಕ್ಕಳಿಗೆ ಅವ್ರು ರೀಚ್ ಔಟ್ ಪಂಡ ಐಟ್ ಒಂಜಿ ಮಲ್ಲ ಪಿಲ್ಲರ್ ನಿಖುಲ್ ಉಲ್ಲಾರು. ಸೊ ನಿಖುಲ್ಲ ತೂಲೆ 31ಗೆ ಆ್ಯಂಡ್ ನಿಖಿಲ್ನ ಸಪೋರ್ಟ್ ಆಶೀರ್ವಾದ ಇಂಕ್ಲಿಗೆ ಬೋರ್ಡ್ ಪಂಡ್ಯಾನ್ ಕೇನ್ವೆ ಕುಡಂಜಿ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಮಲ್ಲ ಒಂಜಿ ಪಿಲ್ಲರ್ ಬೈಗಿನ ನಮ್ಮ ರೋಹನ್ ಸರ್ ಅರೊಂಜಿ ಜೆಮ್ ಆಫ್ ಅ ಪರ್ಸನ್. ಆ್ಯಂಡ್ ಒಂದು ಖಾಲಿ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಒಂಜಿ ದಾದ ಪನ್ಪೇರು ಒಂಜಿ ಧೈರ್ಯ ಬಕ ಹೆಮ್ಮೆ ಆಯ್ತು. ನಮ್ಮ ತುಳು ಇಂಡಸ್ಟ್ರಿಗೆ ಒಂಜಿ ಮಲ್ಲ ಒಂದು ಹೆಮ್ಮೆದ ವಿಷಯ ದಾಪಂಡ ನಮ್ಮ ತುಳು ಇಂಡಸ್ಟ್ರಿಗೆ ಒಂಜಿ ಕುಡಂಜಿ ಗ್ರೋತ್ ಬರ್ಪುನ ಒಂಜಿ ಸ್ಟೆಪ್ ಮಿತ್ ಆತಿನ ಪನ್ನಿ ಅಂತ ಪನ್ಪ. ಥ್ಯಾಂಕ್ ಯು ಸೋ ಮಚ್ ರೋಹನ್ ಸರ್. ಆ್ಯಂಡ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ನಿಕ್ಲ ಆಶೀರ್ವಾದ ಬೋರ್ಡ್ ಪನ್ನಿ ನಿಕ್ಲ ಮಾತಾಡಲ್ಲ ಕೇನ್ವ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಚೈತ್ರ ಶೆಟ್ಟಿ ವೇದಿಕೆ ಪಾತೆರಡು ಈ ಸಿನಿಮಾದ ಬಗ್ಗೆ ಏನೊಂದಿಲ್ಲ ಮುಲ್ಪ ಸೇರ್ತಿನ ಮಾತೆರೆಗ್ಲ ನಮಸ್ಕಾರ. ನಿಕುಲು ಲಾಸ್ಟ್ ಟೈಮ್ಲ ನಮ್ಮ ಮೂವಿನ ಗೆಂದಾದ್ ಕೊಡ್ತಾರೆ ಈಗ ಮಸ್ತ್ ಮಲ್ಲ ಸಪೋರ್ಟ್ ಇತ್ತಿ ನಿಕಲ್ ನಾನೇ ನಮಗೆ ಈ ಸರ್ತಿಲ ಅವೇನಕ್ಕೇನು ಪೂರ ಟೀಮ್ ಒಟ್ಟಿಗೆ ಸೇರಿದು ಮಸ್ತ್ ಬಂಗ ಬತ್ತದು. ಅವು ಟೈಟಲ್ ಇರ್ದ ಹತ್ರ ತೋಜೋಡ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಒಂಜಿ ಏತ್ ಕಷ್ಟ ಬರ್ಕೊಂಡ ಐತ 10 ಪಾಲ್ ಕಷ್ಟ ಬೈದ್ರು ಇಡೀ ಟೀಮ್ಗೆ ಫೇಸ್ ಮಾಡಿದ್ರು ಮಾತೆರ್ಲ. ಅಂಡ್ ಅವು ಇರ್ಪನ್ಲೆ ಡೀಟೇಲ್ಡ್ ಬರ್ಸ ದಾದನ್ ಗೊತ್ತು ಜವ್ ವರದಾನ ಎಂಚಿನ ಅಂದ್ರೆ ರಾಜ್ ಸಾಂಗ್ಸ್ಗಳು ಅವು ಎತ್ತೀನಿ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಪ್ಪಗಲ್ಲ ಅಂಡ್ ರಾಜ್ ಸಾಂಗ್ಸ್ ಕಮ್ಮಿ ಇತ್ತುಂಡು ದೇವ್ರದೇಟ್. ಸೊ ಎಂಚಾಲ ಮಲ್ತದ್ದು ನಮ್ಮ ಬಂಗ ಬತ್ತದು ಪತ್ತದು ನೀಂದದು ಮಾತ ಕೈ ಪಾತೊಂದು ಇಡೆ ಮುಟ್ಟ ಬೈದ ಮೂವಿನ ಕಂತದ ಈತ 100% ಮಾತೆಲ್ಲ ಪಾರ್ದಿರೈಕ್ ಮೂವಿ ಮಸ್ತ್ ಪೊರ್ಲು ಬೈದುಂಡು ನಿಕ್ಲು ಪೂರ ಮರಣಿ ತೂತಾರಂದು ಯಾನ್ ಎನ್ನುವೆ. ಆ್ಯಂಡ್ ಮೂವಿದ ದಾದ ರಿವ್ಯೂ ಬರೋದು ದುಬೈದ ಅವಡು ಮರಣಿ ಕುಡ್ಲದ ಅವಡು ಮಸ್ತ್ ಎಡ್ಡೆ ಉಂಡು. ಸೊ ಲಾಸ್ಟ್ ಟೈಮ್ದ ಲೆಕ್ಕನೆ ನಮ್ಮ ರಿಕ್ವೆಸ್ಟ್ ಉಂದೆ ನಿಕಲ ನಂಗೆ ಮಲ್ಲ ಹೆಲ್ಪ್ ಬೋಡು. ಆ್ಯಂಡ್ ಥ್ಯಾಂಕ್ ಯು ರೋಹನ್ ಸರ್ ಇರ್ ಬತ್ತಿನ ನಮ್ಮ ಕೊಂಚ ಆನದ ಬಲ ಬತ್ತಲ ಕಾಣು ಮೂವಿಗೆ ಅವೇ ಹೆಂಗೆ ಪಂಡ್ರಪ್ಪನು ನಮ್ಮ ಮೂವಿನ ಸಪೋರ್ಟ್ ಮಾಡ್ಬಿಡ್ಲೆ ಆ್ಯಂಡ್ ಐನಾತ್ ಜನಕ್ಲಿಗೆ ಎತ್ತಾದ್ ಬಿಡ್ಲೆ ನಮ್ಮ ಮೂವಿನ. ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರ. ಅಂಡ್ ಅಂಚನೆ ಆಯುಷ್ಮಾನ್ ಉಳ್ಳೇರು ಎಂಗ್ಲ ಡಿಜಿಟಲ್ ಹೆಡ್.
ಸೊ ಅರ್ಧ ಮಲ್ತು ಬರೋಡು ಸ್ಟೇಜ್ನಲ್ಲಿ ಆಯುಷ್ಮಾನ್ ಅಂಚನೆ ನನಂಜಿ ನಮ್ಮ ಒಟ್ಟಿಗೆ ನಟೆ ಆರ್ ಆ್ಯಂಕರ್ಲ ಆ್ಯಂಡ್ ಒಂಜಿ ಪಬ್ಲಿಕ್ ಫಿಗರ್ ಸಾಹಿಲ್ ರೈ. ಸೊ ಆರ್ ಈ ಸಿನಿಮಾದ ಬಗ್ಗೆ ಒಂಜಿ 2 ಪಾತ್ರ ಒಕ್ಕೇನೊಂದಿಲ್ಲ ಮಾತಾ ಮಾಧ್ಯಮ ಮಿತ್ರರಿಗೆ ನಮ್ಮ ಹೋಗಿದ ಸಲ ಮೇಲೆ ಬಾರಿ ಪುರುಡು ಚಿತ್ರ ಮೂಡ್ದು ಬೈದನ ದಯಗಂದು ಬಂದಾಗ 3ನೇ ನಡತಿನಂಚಿನ ಪ್ರೀಮಿಯರ್ ಶೋಡು ಮಾತಿರ್ಲ ಕುಲ್ಲುದು ತೂದು ಒತ್ತೊಂದಂಚಿನ ಚಿತ್ರವು ಮಾತ ಚಿತ್ರಗಳ ಒಂದು ಎಡ್ಡೆ ಕಾರ್ಪೊರೇಷನ್ ಬಣದ ಬೋರ್ಡು ನಮಕ್ ಮಲ್ಲ ತಿಕ್ಕಿನಂಚಿನ ಕಾರ್ಪೊರೇಷನ್ ಅಂತ ಬಂದಾಗ ನಮ್ಮ ರೋಡ್ ಕಾರ್ಪೊರೇಷನ್ ಬರ್ನ ಸಪೋರ್ಟ್ ಅವು ಆಯ್ತು ಬೋಕ ಮಾತ ಪ್ರೊಡ್ಯೂಸರ್ ನಗ್ಲು ಒಟ್ಟು ಸೇರಿದ ಮಲ್ತಿನಂಚಿನ ಬಾರಿ ಪೆರ್ಮೆದ ತುಳು ಚಿತ್ರ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಯಿಂದ ಇನ್ನೊಂದಾಗ ನಾವು ಮಾತಿರ್ಲ ಕನೆಕ್ಟ್ ಆಪನು ಬಹುಪಾಲು ಜನಗಳಿಗೆ ಕನೆಕ್ಟ್ ಆಪನಂಚಿನ ಚಿತ್ರ ಅಂಚಾದ ಮಾತಿರ್ಲ ಬರ್ತದೆ ಆ ಚಿತ್ರ ತುಯ್ಯರಂದಾಣ ಇತ್ತಾದ ಮಲ್ಲ ಆಶೀರ್ವಾದ ಕೊಡೋದು ನಮ್ಮ ಕಿಜ್ಜಿ ಚಿತ್ರರಂಗ ಅಂತ ಬಂದಾಗ ಮಾಧ್ಯಮ ಚಿತ್ರರಂಗ ರಡ್ಡು ಒಟ್ಟಿಗೆ ತಿರಂದಾಣ ಚಿತ್ರ ವಾಮಟ್ಟಿಗ್ಲ ಬುಲೆಯಾರ ಸಾಧ್ಯ ಆಪಡು ನಿಗ ಮಾತನಾಡಿ ದುಂಬುಲ ಮಸ್ತ್ ತುಳು ಚಿತ್ರಗೆ ವಿಶೇಷವಾಯಿನಂಚಿನ ಮಾನಾದಿಗೆ ಕೊಡ್ತಾರೆ ಅವೇನ ಬೇತನೆ ಕಡೆಗೆ ಮುಟ್ಟಾದ ಅಂಚಾದ ನಮ್ಮಲ್ಲ ನಿಕಡೆ ಬಯಕು ನಾವೇನೆ ಮಾಧ್ಯಮ ಮಿತ್ರರು ಜನ ಒಟ್ಟು ಸೇರಿದಿ ನಾವು ಬಲ್ಲ ವಿಷಯ ನಮಕ್ ದಯಗಂದು ಬಂದಾಗ ಸಾಮಾನ್ಯವಾದ ಒಲಾನ್ಲ ಒಂಜಿ 5 ಜನ 10 ಜನ ಇಂಚ ಸೇರ್ಬೇರ ಅಂಡ ಈತು ಮಲ್ಲ ಮಟ್ಟ ನಿಖಲ್ ಮಾತ ಸೇರ್ದಿರತ್ತೆ ನಮಕ್ ಆಲ್ರೆಡಿ ವಿನ್ ಆತ ಬಂಪಿನಂಚಿನ ಭಾವನೆ ಅರ್ಧ ಬತ್ತಾಂಡ್ ನನ್ನ ಅರ್ಧ ನಿಖಲ್ ಕೊರ್ಪುನಂಚಿನ ಸಹಕಾರ ಆಶೀರ್ವಾದ ರೊಪ್ಪುಣ ಅಂಚಾದ ಮಾತೆಲ್ಲ ರಡ್ಡ ಕೈ ಜೋಡಾದ ಒಂಜಿ ವಿಜ್ಞಾಪನೆ ವಿನಂತಿದಾದ ಅಂತ ಬಂದಾಗ ನಾವು ಮಾತ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಇಲ್ಲದ ಜಾಲ್ಡ್ ನಲ್ತೊಂದುಲ್ಲ ನಿಖಲ್ ಮಾತ ಇಲ್ಲದ ದಂಡೆಡು ಕುಳಿದು ನಮ್ಮನ್ನು ಮೋಕೆಡು ಬೇರೆ ಕೊಟ್ಟದ ಪ್ರೋತ್ಸಾಹ ಮಲ್ಪರ ಬಂಪಿನಂಚಿನ ಆಸೆ ನಮ್ಮ ಸೊಲ್ಮೇಲೆ. ಥ್ಯಾಂಕ್ ಯು ಸಾಹಿಲ್. ಅವತ್ತಂದ ನೆಕ್ಸ್ಟ್ ನನ್ನದೊಂದು ನಮ್ಮ ಪ್ರೆಸೆಂಟರ್ ಆಯ್ನಂಚಿನ ರೋಹನ್ ಮಂತೇರು ಸರ್ ಅರ್ನ ಅನಿಸಿಕೆ ಈ ಸಿನಿಮಾದ ಬಗ್ಗೆ ಅನಿಸಿಕೆ ಅವತ್ತಂದ ಅರ್ನ ಒಂಜಿ ಯೋಜನೆಲ್ಲ ಉಂಡು ಜನಕ್ಲೆಗ ಅರವಿಂದ್ ಪ್ರಸ್ತಾವನೆ ಮಲ್ಪೆರಲ್ಲೇರು ಈ ಪತ್ರಿಕಾಗೋಷ್ಠಿ ನಮ್ಮ ಸಿನಿಮಾದ ಒಂಜಿ ಬೆನ್ನೆಲುಬಾದು ಉಲ್ಲೇರು ಬಹುಶಃ ಸಾಯಿಲ್ ಪನ್ಲಕ ಒಂಜಿ ಚಿತ್ರರಂಗದ ಅವಡ ತೊಯ್ಕಲ್ ಅವಡ ಒಂಜಿ ಲಿಮಿಟೆಡ್ ಪ್ರೆಸ್ ಅಕಲ್ ಬರ್ಪೇರು ಬಂದು ಅದು ಪಂಡೇನು ಬಟ್ ದಯಪನಗ ಬೇತೆ ಬೇತೆ ಪ್ರೋಗ್ರಾಮ್ಸ್ ಉಪ್ಪುನು ಅಕಲ್ ಪೂರ ಸ್ಪ್ಲಿಟ್ ಮಲ್ತದ ಅದು ಹೋಗ್ಬೇರು ಬಟ್ ಬಹುಶಃ ಈತ ಜನ ಸೇರ್ಬೇರು ಬಂದಾಗ ಈಗ ನನಂಜಿ ಮುಖ್ಯ ಕಾರಣದಾದ ಬಂದಾಗ ರೋಹನ್ ಸರ್. ಸೊ ರೋಹನ್ ಸರ್ ನ ಮಿತ್ ಅಭಿಮಾನ ಒಬ್ಬ ಮಸ್ತ್ ಜನಕ್ಲೆ ಉಂಟು. ಸೊ ಎಂಕುಲು ಈ ಫಿಲ್ಮ್ ಸ್ಟಾರ್ಸ್ ಆದುಪ್ಪ ಆಕ್ಟರ್ಸ್ ಆದುಪ್ಪ ಬಟ್ ಅರ್ನ ಕ್ಷೇತ್ರದ ಆರ್ಲ ಒಂಜಿ ಸ್ಟಾರ್ ಆತೇರು. ಸೊ ಈ ಸಮಾಜದ ದುಂಬು ಪೋನಾಗ ಅತ್ತು ಮಲ್ಲ ಪ್ರಾಜೆಕ್ಟ್ಸ್ ಬಂದಾಗ ಸೊ ಐತನೇ ಒಂಜಿ ಮ್ಯಾನೇಜರಿಯಲ್ ಸ್ಕಿಲ್ಸ್ ಉಂಡು ಏರೇನು ಎಂಚ ತೂಡು ಏತ್ ಮಲ್ಲ ಮಿತ್ ಸ್ಟೇಟಸ್ ಪೋಂಡಲ್ಲ ಆರ್ನ ಆಫೀಸ್ಗೆ ಪೋನಾಗ ಆರ್ ಪಾತೆರ್ನ ರೀತಿ ಅರ್ನ ಸ್ಟೈಲ್ ಮಾತೆರ್ನೊಟ್ಟಿಗೆಲ್ಲ ಒಂಜಿ ಕೋಆರ್ಡಿನೇಟೆಡ್ ಆದ ಎಂಗ್ಲೇನ್ ಪಿದಾಯಿ ಬುಡ್ನಾಗ ಪಿದಾಯಿ ಕಾರ್ ದಾಡೆ ಮುಟ್ಟ ಬರ್ಪೇರು ಗೇಟ್ ದಾಡೆ ಮುಟ್ಟ ಥ್ಯಾಂಕ್ ಯು ಬಂದ್ರೆ. ಸೊ ಅವು ಅರ್ನ ಒಂಜಿ ಸ್ಕಿಲ್ ಆದುಪ್ಪು ಅರ್ನ ಒಂಜಿ ಅವು ಎಡ್ಡೆತನ ಆದುಪ್ಪು ಅವು ಒಂಜಿ ವಿಶೇಷವಾದ ಈಟ್ ಮಲ್ಲ ಬಿಲ್ಡರ್ ಆಡಲ್ಲ. ಸೊ ಅದು ಇನಿ ಸ್ಪೆಷಲಿ ಈತ ಜನ ಸೇರಿದ ಕಾರಣ ಎಲ್ಲ ಲೆಕ್ಕಡೆ ರೋಹನ್ ಸರ್ ಒಂದು ಪನಿಯ ಇಷ್ಟ ಅಲ್ವ ಬಟ್ ಅವು ಎಂಗ್ಲೆಗೆ ಒಂಜಿ ಪ್ಲಸ್ ಡೆಫಿನೆಟ್ಲಿ ಎಂಗ್ಲೆಗೆ ಒಂಜಿ ಪ್ಲಸ್ ಎಂಗ್ಲ ಚಿತ್ರರಂಗ ಒಂಜಿ ಪ್ಲಸ್ ಪನಿಯರ ಇಷ್ಟ ಮಲ್ಪೆ. ಸೊ ಇತ್ತ ನನ್ನ ಆರು ಪಾತೆ ನೋಡು ವೇದಿಕೆಡಿತ್ತಿನ ಮಾತ ಗಣ್ಯರೇಕ್ ವೇದಿಕೆಡು ಪ್ರೊಡ್ಯೂಸರ್ ಉಲ್ಲೇರು ಕೋ ಪ್ರೊಡ್ಯೂಸರ್ ಉಲ್ಲೇರು ಅಂಚನೆ ನಿರ್ದೇಶಕರು ಉಲ್ಲೇರು ಹೀರೋ ಹೀರೋಯಿನಿ ಅಂಚ ಮಾತೆರ್ಲ ವೇದಿಕೆಡಿತ್ತಿನಕ್ಲೆ ಅಂಚನೆ ವೇದಿಕೆಡು ಮುಂಭಾಗಡಿತ್ತಿನ ಮಾತ ಪತ್ರಿಕಾ ಮಾಧ್ಯಮದ ಮಿತ್ರರೇ ಮಾತೆರೆಗ್ಲ ಎನ್ನ ಉಡಲು ದಿಂಜಿ ಸೊಲ್ಮೆಲು ಎಂಕ್ ಬಾರಿ ಖುಷಿ ಆಪುಂಡು ನಮ್ಮ ಮಿತ್ರರು ಈತ್ ಮಲ್ಲ ನೆಟ್ಟು ಬೈದೇರು ಎಂಕ್ ಖುಷಿ ಆಂಡೆ ಇಂದು ತೂನಾಗ ಯಾನ್ ಖಾಲಿ ಪ್ರೆಸೆಂಟರ್ ಯಾನ್ ಮೂವಿ ಪ್ರೊಡ್ಯೂಸರ್ ಅತ್ ಮಾತೆರ್ಲ ಎನ್ನುವರು ಯಾನ್ ರೋಹನ್ ಮೂವಿ ಇಲ್ಲದತ್ತೆ ಮೂವಿಡು ಜಾಯ್ನ್ ಆಯರು ಮೂವಿ ಇಚ್ಚಿ ಐ ಆಮ್ ಓನ್ಲಿ ಪ್ರೆಸೆಂಟರ್ ಎಂಕ್ ವಿನೀತ್ ಬೊಕ್ಕ ರಾಹುಲ್ ಅಮೀನ್ ಅಂಚನೆ ನಡ ಬತ್ತಿತ್ತೇರು ಅಂಚ ಬಣ್ಣಾಗ ಇಂಚ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದ ಮೂವಿ ಉಂಡು ಯಾನ್ ಕೆಂಡೆ ಎಂಚಿನ ಪುದರ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಲಾಸ್ಟ್ ಟೈಮ್ ಯಾನ್ ಲೈಟ್ಸ್ ಅಂಡ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಆ ಮೂವಿ ತೂದಿತ್ತೆ ಬಾರಿ ಖುಷಿ ಆದಿತ್ತು ಬಾರಿ ಪೊರ್ಲುದ ಮೂವಿ ಯಾನ್ ಎನ್ನ ಇಲ್ಲಲ್ಲ ಎನ್ನ ಬಿಡದಿ ಜೋಗು ಪೂರೆಲ್ಲ ಎಂಕಲು ತುಳು ಮೂವಿ ಬಿಡುಪುನೇ ಇಚ್ಚಿ ಅಂಚನ ಬಾರಿ ಶೋಕದ ಮೂವಿ ಎಂಕ್ ಬಾರಿ ಖುಷಿ ಆದಿತ್ತೇನೆ ಲಾಸ್ಟ್ ಟೈಮ್ ದ ಮೂವಿ ಅಂಚನೆ ಈ ಸಾರಿ ಟೈಟಲ್ ಕೆಂಡಾಗ ಹಾಕಲ್ ಪಂಡೇರು ಇಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ
ಯಾನ್ಲ ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಡ್ ಬೈದಿನಿ ಎಂಕ್ ಮಿಡಲ್ ಕ್ಲಾಸ್ ಈ ಫ್ಯಾಮಿಲಿ ಸ್ಟೋರಿ ಪನ್ನಾಗ ಎಂಕ್ ಬಾರಿ ಖುಷಿ ಆಂಡ್ ಯಾನ್ ಅಕ್ಕಲೊಟ್ಟಿಗೆ ಕೈ ಜೋಡಿಸನಾಗ ಖಾಲಿ ಅಕ್ಕಲ ಒಂಜಿ ಮಾತ್ರ ಉದ್ದೇಶ ಇತ್ತು ಎನ್ನಲ ಒಂಜಿ ಉದ್ದೇಶ ದಾಯಪಂಡ ಎಂಕ್ಲೆಕ್ಲ ಈ ಬಿಲ್ಡಿಂಗ್ ಕ್ಷೇತ್ರಡು ಕನ್ಸ್ಟ್ರಕ್ಷನ್ ಕ್ಷೇತ್ರ ಉಪ್ಪುನಾಗ ನಂಕಲ ಸಪೋರ್ಟ್ ಹಾಕೊಂಡು ಅಂಚಾದ ಉಪ್ಪುನಾಗ ಯಾನ್ ಸಪೋರ್ಟ್ ಮಲ್ಪೆ ಬಂದು ಒತ್ತುದು ಯಾನ್ ಅಕ್ಕಲೊಟ್ಟಿಗೆ ಉಲ್ಲೆ ಅಕ್ಕಲಿಗೆ ಬೆರಿ ಬೆನ್ನುಬಾಲ್ ಅದು ಉಂತುದೆ ಅಂಚೆನೆ ಎಂಕಿ ಖುಷಿ ಆತನ ಯಾನ್ ಮುರಣಿ 26 ತಾರೀಕು ದಾನಿ ಯಾನ್ ಪ್ರೀಮಿಯರ್ ಶೋ ಓದಿತ್ತೆ ಪ್ರೀಮಿಯರ್ ಶೋನು ಯಾನ್ ಉದ್ಘಾಟನೆ ಎಲ್ಲ ಮಲ್ತದೆ ಪ್ರೀಮಿಯರ್ ಶೋ ಯಾನ್ ಫುಲ್ ಮೂವಿ ತೂತೆ ಭಾರಿ ಶೋಕ್ ಆತನ ಫುಲ್ ತಿಲ್ಪೆರೆ ಭಾರಿ ಖುಷಿ ಆಡಿ ಎಂಕ್ ಯಾನ್ ಅಂಚಾದಪ್ಪನಾಗ ಈ ಮೂವಿ ಡೆಫಿನೆಟ್ಲಿ ವಿನ್ ನನ್ನ ಆಲಜಿ ಆಲ್ರೆಡಿ ವಿನ್ ಆತನು ಮೂವಿ ಎಡ್ಡೆ ಆತನು ಫಸ್ಟ್ ಕ್ಲಾಸ್ ಮೂವಿ ಬೈದನು ಮೂವಿ ದಾತ್ರ ಮಸ್ತ್ ಪೊರ್ತು ಒಂಜಿ ತೆಲ್ಪೆರೆ ಏರೆಕ್ ತೆಲ್ಪೆರೆ ಬೋಡು ಅಕ್ಲಿಗೆ ಡೆಫಿನೆಟ್ಲಿ ಒಂದೊಂಜಿ ಮೂವಿ ತೆಲ್ಪೆರೆ ದಾಯಕೊಂಡ ಒಂಜಿ 2.5 ಗಂಟೆ ಮನಸ್ಸುಡಿತಿನ ಪೂರಾ ಒಂಜಿ ವರಿಸ್ಬೋದು ಒಂಜಿ ಮೂವಿ ತೂಕ ಬಂದ ಆಪುಂಡು ಅಂಚನೆ ಅವೇ ಹಿಂದೆ 31 ತಾರೀಕು ದಾನಿ ಇಂದು ಲಾಂಚ್ ಮಲ್ತೊಂದುಲ್ಲೇರು ಯಾನ್ ಈ ಮೂವಿಗೆ ಎಡ್ಡೆ ನಟ್ಟೊಂದುಲ್ಲೆ ಯಾನ್ ಈತೆ ಕೇನುನಿ ಎನ್ನ ಪತ್ರಿಕಾ ಮಾಧ್ಯಮದ ಮಿತ್ರರನ್ನ ಕಡೆ ಈತೆ ಕೇನಿ ನಿಖಲೇಕ್ ಡೆಫಿನೆಟ್ಲಿ ನನ ಯಾನೋ ಮಲ್ತದಲ್ಲಿ ಇಂಕ ಹೆಲ್ಪ್ ಮಲ್ತದಲ್ಲಿ ಅಂಚತ್ ಡೆಫಿನೆಟ್ಲಿ ಒಂಜಿ ಅವಕಾಶ ಉಂಡು ನಿಖಲ್ ಈ ಮೂವಿದ ಬಗ್ಗೆ ಎಡ್ಡೆ ಬರೆಯೋಡು ಈ ಮೂವಿ ಎಡ್ಡೆ ಆತಂಡು ಯಾನ್ ಪನೊಂದಿಲ್ಲ ಯಾನ್ ತೂತೆ ಯಾನ್ ನಿಖಲ್ಡ ಸುಳ್ಳು ಬುಡುಪುಜಿ ಎಡ್ಡೆ ಆತಂಡು ಬಾರಿ ಶೋಕ ಆತಂಡು ಈ ಮೂವಿದ ಬಗ್ಗೆ ನಿಖಲು ಎಡ್ಡೆ ಬರೆಯೋಡು ಎಡ್ಡೆ ರಿವ್ಯೂಸ್ ಬರೆಯೋಡು ಅಂಚದು ಪುನಃ ಎಡ್ಡೆ ಪಂದ್ ಎನ್ನ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ ಅಂಚದು ಮಾತೇರ್ಲ ಎನ್ನ ಮಿತ್ರರ್ನಕಲು ಸಪೋರ್ಟ್ ಮಲ್ಪೊಡು ಎನ್ನ ಉಡಲ್ ಹಿಡಿದು ಯಾನು ಕೇಳೊಂದುಲ್ಲೆ ಅಂಚನೆ ಈ ಮೂವಿಗೂ ಏರ್ ಬರ್ಪೇರು ಏರ್ ತೂಪೇರು ಅಕಲಿಗೆ ರೋಹನ್ ಕಾರ್ಪೊರೇಷನ್ ಪರವಾದ ಎಂಕಲು 10% ಡಿಸ್ಕೌಂಟ್ ಕೊರೊಂದಿಲ್ಲ ಏರಾನ ಮೂವಿ ಕೊಯ್ದು ದಾದಾನ ಆಯ್ತ ಟಿಕೆಟ್ 19 ಅಕ್ಲೆಗೆ ಎಂಗಲ ಸೈಟೆಡ್ ಆವಡ್ ಫ್ಲಾಟೆಡ್ ಆವಡ್ ಒಂಜಿ ಪ್ರೈಸ್ ಉಂಡು ಎಂಕಲ ಆಯ್ತು 10% ಎಂಕಲು ಡಿಸ್ಕೌಂಟ್ ಮಾಲ್ತು ಕೊರ್ಪ ಒಂಜಿ 2 ವಾರ ಅಂಚಾದುಪ್ಪುನಗ ಈ ಪ್ರಯೋಜನ ನಿಖಲ್ ಪಡೆಯೊಂದಲೆ ಬಂದು ಯಾನಿನಿ ಮಾತೆರಡಲ ಕೇಳೊಂದುಲ್ಲೆ ಥ್ಯಾಂಕ್ ಯು ವೆರಿ ಮಚ್ ಮಾತ ಎಡ್ಡೆ ಅವಾರ್ಡ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ರೋಹನ್ ಸರ್ ಇನ್ನಿಂಗ್ಲಿಗೆ ಅವೇ ಪ್ರಸ್ತಾವನೆ ಮಲ್ಪರಿತ ನೀವೊಂದು ಪ್ರೆಸ್ ಮೀಟ್ ಸೊ ಎಂಕುಲು ರೋಹನ್ ಸರ್ ಪ್ರೆಸೆಂಟರ್ ಆದ ಎಂಕ್ಲಿಗೆ ಮೇನ್ ಆರ್ದಾಯ ಬೋಡಿತ್ತು ನಂದು ಕೇಂದ್ರ ಈ ಸಿನಿಮಾ ಇಸ್ ವೆರಿ ರಿಲೇಟೆಡ್ ಟು ರಿಯಲ್ ಎಸ್ಟೇಟ್ ಅಂತ ಬನ್ನೋಲಿ ಒಂಜಿ ಮಿಡಲ್ ಕ್ಲಾಸ್ ಬಾಯ್ ನ ಡ್ರೀಮ್ ಅಂತ ಬನ್ನೋಲಿ ಸೊ ಅಂಚಾದ ನಿಕುಲ್ಲ ಸಿನಿಮಾ ತೋಡುಂದಾಡ ರೋಹನ್ ಸರ್ ನಿಕ್ ಕರೆಕ್ಟ್ ಆಗಿ ಸಪೋರ್ಟ್ ಮಲ್ದೇರ್ ಅಂತ ಬಂದ್ಪುಣ ಒಂಜಿ ಭಾವನೆ ನಿಕ್ಲಿಗೆ ಬರ್ಪುನ್ ಸೊ ಅಂಚಾದ ನನೊಂಜಿ ವಿಶೇಷ ಪಂಡೇರ್ ಸರ್ ಸೊ ಒಂಜಿ ಮಲ್ಲ ವಿಷಯ ಎಂಕಲ್ ಡಿಸ್ಕಷನ್ ಮಲ್ತೊಂದಿತ್ತ ರೋಹನ್ ಸರ್ನ ಡ್ರೀಮ್ ದಾದ ಒಪ್ಪನ್ ಬಂದಾಗ ಒಂಜಿ ದಾದ ಇಲ್ಲು ಕಟ್ಟದಾರ ಕೊರೊಂದುಲ್ಲೆರ ಸೊ ಐಟ್ ಮಾತೆರೆಗ್ಲ ಎಫೋರ್ಡೇಬಲ್ ಆವಡು ಮಾತೆರ್ಲ ಬತ್ತದು ಅಕ್ಲಕ್ಲ ಇಲ್ಲ ಅಕ್ಲ ಕನತ ಇಲ್ಲ ದೆತ್ತೊಂದು ಐಟ್ ನೆಮ್ಮದಿ ಉಪ್ಪೋಡು ಕಷ್ಟ ಇರಬಲ್ಲಿ ಅಂತ ಬಂದು ಅಫ್ಕೋರ್ಸ್ ನಮಕ್ ಉಂಡು ಇನ್ಫ್ಲೇಷನ್ ಉಂಡು ಪ್ರೈಸ್ ಜಾಸ್ತಿ ಆಗ ನಾವು ಪೂರ ಒಪ್ಪುಂಡು ಬಟ್ ಸ್ಟಿಲ್ ಈಸ್ ಟ್ರೈಯಿಂಗ್ ಹಾರ್ಡ್ ದಾದಾನ್ ಬಂದಾಗ ನಮ್ಮ ಮಿಡಲ್ ಕ್ಲಾಸ್ ದಕ್ಲೆಗ್ಲ ಒಂಜಿ ಆತ್ ಅಪಾರ್ಟ್ಮೆಂಟ್ಸ್ ಆವಡ್ ಸೈಟ್ ದೆತ್ತದ ಅಕುಲು ಪೊರ್ಲುಡೆ ಜೀವನ ಮಲ್ಪಡನ್ ಸೊ ಫಾರ್ ಎಕ್ಸಾಂಪಲ್ ಇತ್ತ ಸರ್ ನನೆ ನಮ್ಮ ನೀರ್ಮಾರ್ಗಡ್ ಸೈಟ್ ಉಂಡು ಸೊ ಆಲ್ಮೋಸ್ಟ್ ನಮಕ್ ಅಲ್ಪ ಸಾಧಾರಣ ಒಂಜಿ 50 lakhs 60 lakhs ರೇಂಜ್ ದ ಪ್ರೈಸಸ್ ಉಂಡು ಅಲ್ಪ ನಮಕ್ ಸೊ ಪರ್ಸನ್ಸ್ 10 lakhs rupees ಪೂರ ಉಂಡು ಫಾರ್ ಎಕ್ಸಾಂಪಲ್ ಇತ್ತ ಯಾನೊಂಜಿ ಮಿಡಲ್ ಕ್ಲಾಸ್ ಯಾನೊಂಜಿ ಅಲ್ಪ ಜಾಗೆ ದೆಪ್ಪೋಡು ಬಂದು ಇತ್ತು ನಂದಾಂಡ ಯಾನ್ ಸಿನಿಮಾ ತುಯ್ಯ ಯಾನ್ ಟಿಕೆಟ್ ಪದೊಂದು ಮುಕ್ಲಿಗೆ ಯಾನ್ ಅಪ್ಡೇಟ್ ಮಲ್ತೆ ಐದು ಬೊಕ ಡೈರೆಕ್ಟ್ ಫೋನ್ ಮಲ್ತೆ ಯಾನ್ ಅಪಗ ಹೆಂಗ್ ದಾದ ಬಂದಾಗ ಹೆಂಗ್ ಡೈರೆಕ್ಟ್ 10% ಡಿಸ್ಕೌಂಟ್ ಮಲ್ಪಣ 5 ಲಕ್ಷ ರೂಪಾಯಿದ ಯಾನ್ ದಾದ ಗೆತ್ತೊಂದು ಸ್ಟ್ರೈಟ್ 5 lakhs ಎಂಗ್ಲೆ ಡಿಸ್ಕೌಂಟ್ ಆಂಡ್ ದಟ್ ಇಸ್ ದ ಬಿಗ್ ಥಿಂಗ್ ಒಂದು ಮಿಡಲ್ ಕ್ಲಾಸ್ 5 ಲಕ್ಷ ಡಿಸ್ಕೌಂಟ್ ತಿಕ್ಕೊಂಡು ಮನದು ಮಲ್ಲ ವಿಷಯ ಸೊ ಎಂಕಲು ಎಂಚಿನ ಬಂದು ಹೆಂಗ್ ಗೊತ್ತುಜಿ ದಾದನ್ ಮನಗ ಅರೆಗ್ಲ ಅಂಗಟಿ ಬಂಗ ಅವತ್ತು ಇಂಚಿನ ದಾದನ್ ಬಟ್ ಈಸ್ ಆಲ್ವೇಸ್ ಜೆಂಟಲ್ ಹಾರ್ಟ್ ಆರ್ನ ಓಪನ್ ಹಾರ್ಟ್ ಸೊ ಇಂದು ನೆತ್ತ ಪ್ರಯೋಜನ ಮಾತೆಲ್ಲ ಪಡೆಯೋದು ಬಂದು ಯಾನೊಂಜಿಗೆ ಏನೊಂದಿಲ್ಲ ವಿನಂತಿ ಇಂದು ಆಫರ್ ಒಪ್ಪುಂಡು 2 ವಾರ ಮಾತ್ರ ಸಿನಿಮಾ ರಿಲೀಸ್ ಆಯ್ನ 31st ಹಿಡಿದು ಬೊಕ್ಕ 2 ವಾರ ಒಪ್ಪುಂಡು ಸೊ ನಮ್ಮ ಆಯ್ನಾತ್ ಜನಕ್ಲಿಗೆ ಎಂಕಲ್ದೆ ಮುಟ್ಟ ಒಂದಿಲ್ಲ ಡೈರೆಕ್ಟ್ 10% ಡಿಸ್ಕೌಂಟ್ ಉಂಡು ಹೂವೆ ರೋಹನ್ ಸರ್ನ ಹೂವೆ ಪ್ರಾಜೆಕ್ಟ್ ನಿಕಲು ದೆತ್ತೊಂದೊಂದಾಂಡ ಅಂಡ್ ಸ್ಪೆಷಲಿ ಮಿಡಲ್ ಕ್ಲಾಸ್ ದಾಖಲು ದುಂಬು ಬರೋಡು ಅಂಡ್ ಇನ್ವೆಸ್ಟರ್ಸ್ ಉಪ್ಪೇರು ಮಸ್ತ್ ಜನ ದೋಸ್ ಹು ವಾಂಟ್ ಟು ಇನ್ವೆಸ್ಟ್ ಇನ್ ದ ಸರ್ಸ್ ಪ್ರಾಜೆಕ್ಟ್ ಸೊ ಅಕ್ಲೆಲ್ಲ ವೆಲ್ಕಮ್ ಮಲ್ತೊಂದಿಲ್ಲ ಬಟ್ ಸಿನಿಮಾ ಒಂಜಿ ತೂದು ಬರೋಡು ಆಪುಂಡು ನಿಕಲು ಸೊ ಅವಲ ಒಂಜಿ ಎಲ್ಲಿಯ ಕ್ಲಾಸ್ ಇದೆ ನಮ್ಮ ಸೊ ನೆತ್ತ ಒಂಜಿ ಪಾಲ್ ಪಡೆಯೋಡನ್ ಬಂದು ಯಾನ್ ನಿಕಲ ಮಾತಾಡಲ್ಲ ವಿನಂತಿ ಮಲ್ತೊಂದಿಲ್ಲ ರೋಹನ್ ಸರ್ ಈ ಸಿನಿಮಾ ಚಿತ್ರ ತಂಡದ ಪರವಾದ ಎಂಕಲ್ ಮಸ್ತ್ ಖುಷಿ ಆಗೋದಿಲ್ಲ ಅಂಡ್ ಅಭಿನಂದನೆ ಕೊರೋದಿಲ್ಲ ಇರೆಗೆ ದಯಗನ್ ಬಂದಾಗ
ಸಿನಿಮಾ ತೂಪಿನ ಒಂಜಿ ಎಂಟರ್ಟೈನ್ಮೆಂಟ್ ಆಂಡ ಐತ ಒಟ್ಟು ಮಿಡಲ್ ಕ್ಲಾಸ್ ದಾಟ್ಲೆಗೆ ಒಂಜಿ ಚಾರಿಟಿ ಇಂದಿಯ ಪನೊಲಿ ದೇವನ ಆ ಒಂಜಿ ಮಲ್ಲ ಅಮೌಂಟ್ ದಾದ ಅಕ್ಲೆ ಮಸ್ತ್ ಸೇವಿಂಗ್ಸ್ ಆಪುಂಡು ಸೊ ಬೊಕ್ಕ ಅಕ್ಲೆಗೆ ಒಂಜಿ ಮೋಟಿವೇಟ್ ಆಪುಂಡು ಒಂಜಿ ಎದುರು ಬತ್ತದ ಒಂಜಿ ಅಕ್ಲ ಕನಸ್ದ ಇಲ್ಲ ಅದನ್ನೆಲ್ಲ ಪರ್ಚೇಸ್ ಮಲ್ಪರೆ ಅಂಡ್ ಆನಂದ್ ಸರ್ ಎಲ್ಲ ಮಾಡಿದ್ರು ನಮ್ಮ ಮಲ್ಲ ವಿಷಯ ನೆಕ್ ಮಸ್ತ್ ನಮ್ಮ ಸಪೋರ್ಟ್ ಮಲ್ಪೋಡ್ ಆಪುಂಡು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ನಾನು ಅಂಚನೆ ಕಮಿಂಗ್ ಬ್ಯಾಕ್ ಟು ದ ಫಿಲ್ಮ್ ಮಾತಾಡಲಿಕ್ಕೆ ಗೊತ್ತಿತ್ತಿಲ್ಲ 31st ರಿಲೀಸ್ ಆಪುಂಡು ನಮ್ಮ ಸಿನಿಮಾ ಇತ್ತೆ ಓಲು ರಿಲೀಸ್ ಆಪುಂಡು ಅನ್ಕೊಂಡು ಒಂಜಿ ವಿಷಯ ನಮ್ಮ ಸಚಿನ್ ಎಂಗ್ಲ ಡಿಸ್ಟ್ರಿಬ್ಯೂಟರ್ ಕೇನಂದುಲ್ಲೇರ್ ಅಂಡ್ ಎಲ್ಲ ನಮಕ್ ದೇರ್ಲ ಕಟ್ಟೆಡ್ ಪ್ರೀಮಿಯರ್ ಆಯರುಂಡು ಹೊಸಾತ್ 4 ಸ್ಕ್ರೀನ್ ಓಪನ್ ಆತಂಡು ಭಾರತ್ ಸಿನಿಮಾಸ್ ಸೊ ಎಲ್ಲ ನಮ್ಮ ದೇರ್ಲ ಕಟ್ಟೆಡ್ ಒಂಜಿ ಪ್ರೀಮಿಯರ್ ಶೋ ದೀತ ಸೊ ಇತ್ತ ಸಚಿನ್ ನಮಕ್ ಆಲ್ ಓವರ್ ಒಲ್ಪ ನಮಕ್ ರಿಲೀಸ್ ಆಪುಂಡು ಪನ್ಪುನ ಒಂಜಿ ಮಾಹಿತಿ ಕೊರ್ಪೇರೆ. ನಮಸ್ತೆ ಮಾತೆರೆಗ್ಲ ಸುಮಾರು ಒಂದು 2 ವರ್ಷ ಪ್ರತಿ ಪ್ರೆಸ್ ಮೀಟ್ ಸಿನಿಮಾದಟ್ಟು ಕುಲ್ದುಪ್ನಾಗ ನಮ್ಮ 15 ನಂಬರ್ ಸ್ಟಕ್ ಆದಿತ್ತ 15 ನಂಬರ್ ಬಂದ ಥಿಯೇಟರ್ದ ಬಂಪಿನಿಯಾನು ಸೊ ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಥ್ರೂ ಒಂದು 14ನೇ ಥಿಯೇಟರ್ ಓಪನ್ ಆತನು ಭಾರತ್ ಸಿನಿಮಾಸ್ ದಾಖಲೆ 14ನೇ ಥಿಯೇಟರ್ ಬಾಕ್ಲೇನತ್ತು ಬಟ್ ತುಳುಕ್ ಒಂದು 14ನೇ ಸೆಂಟರ್ ಓಪನ್ ಆತನು ನನ್ನ ವರ್ಕ್ನ 2025 ಅಂಚನೆ ಈ ಇಡೀ ವರ್ಷ ಆನಾಗ ಬಹುಶಃ ಒಂದು 2 ಥಿಯೇಟರ್ ಕೂಡ ಆ್ಯಡ್ ಆಯರುಂಡು ಸೊ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾಖಲಿಕ್ಕೆ ತೊಕ್ಕೊಟ್ಟು ಸೈಡ್ ದೇರ್ಲ ಕಟ್ಟೆ ಮುಕ್ಲೆ ಪೂರ ಇಡೆ ಮುಟ್ಟ ಕುಡ್ಲ ಮುಟ್ಟ ಬತ್ತದು ಬೇರೆ ಬಂಗ ಹೊಲಿದ್ದೀನಿ ಸಿನಿಮಾ ಸೊ ಆಯ್ತು ಒಂಜಿ ಸ್ಪೆಷಲ್ ರಿಕ್ವೆಸ್ಟ್ ನಿಕ್ಲೇಡ ದಾದ ಪಂಡ ಈ ಸಿನಿಮಾದ ನೋಡ್ದೊಟ್ಟಿಗೆ ಈ ದೇರ್ಲ ಕಟ್ಟೆಡ್ ಒಂಜಿ ಥಿಯೇಟರ್ ದಾದ ಓಪನ್ ಆಗ್ತೀನಿ ಮಾತ ತುಳುತ ಆಡಿಯನ್ಸ್ಗೆ ರೀಚ್ ಆಗೋಡು ಐಕ್ ಒಂಜಿ ಸ್ಪೆಷಲ್ ನೋಟ್ ಆದ ಅವೇನೊಂಜಿ ಮಾತೆಲ್ಲ ಕನ್ಸಿಡರ್ ಮಾಡ್ಕೊಡು ಏನೊಂಜಿ ರಿಕ್ವೆಸ್ಟ್ ಅವೇ ರೀತಿ ಈ ಸರ್ತಿ ಪದ್ಮಾಜಿ ಥಿಯೇಟರ್ ರಿಲೀಸ್ ಆಗೋದು ಆಲ್ ಓವರ್ ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಸೊ ಅಬೇ ಥಿಯೇಟರ್ಸ್ ಆಲ್ರೆಡಿ ನಿಕ್ಲನ್ನ ಪ್ರೆಸ್ ನೋಡ್ ಲೀಸ್ಟ್ ಕೊಡ್ತೇನೆ ಅದೇ ರೀತಿ UAE 7th ರಿಲೀಸ್ ಆಗೋದು ಫೆಬ್ರವರಿ ಕೆನಡಾ 2nd ಆಗೋದು ವಿತ್ ಆಲ್ರೆಡಿ ಪ್ರೀಮಿಯರ್ ಶೋಸ್ ಪೂರ ಆತಂಡೆ ಸೊ ಅವೇ ರೀತಿ ನನ್ನ ಮುಂಬೈದ ಉಪ್ಪು ಬ್ಯಾಂಗ್ಳೂರ್ದ ಉಪ್ಪು ನೆತ್ತ ಪೂರ ಒಟ್ಟಿಗೆ ಪ್ಲಾನ್ ಮಂತು ಬರೋದಿಲ್ಲ ಕತಾರ್ 14th ರಿಲೀಸ್ ಆಗೋದುಂಡು ಸೊ ಎಲ್ಲ ಮೂವಿನ ತೂತ ಎಡ್ಡೆ ರೀತಿ ಮೂಡಿದ ಬೈದಂಡೆ ಸೊ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಆ ರೀತಿ ಗೆಂದಾದ ಕೊಡ್ತಾರೆ ಆ ರೀತಿ ಒಂಜಿ ಸ್ಪೀಡ್ ಗೆತ್ತಾನೆ ಅವೇ ರೀತಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಲ ದೆಪ್ಪುಂಡು ಬಂದ ಒಂಜಿ ಕಾನ್ಫಿಡೆನ್ಸ್ ಹೆಂಕೊಂಡು ಸೊ ಮಲ್ಲ ಮಟ್ಟಡು ಕಲೆಕ್ಷನ್ ಬರೋಡು ಮಲ್ಲ ಮಟ್ಟಡು ಥಿಯೇಟರ್ಸ್ ಮಸ್ತ್ ಸಮಯ ಆಡಿತ್ತು 2 ತಿಂಗಳು ಹಿಡಿದು ಮಲ್ಲ ಸಿನಿಮಾಗಳು ತಗೊಂಡಿದ್ದ ಸೊ ಈ ಸಿನಿಮಾ ಎಡ್ಡೆ ರೀತಿ ನಡಪಡ ಪಂಡದ್ದು ಎಲ್ಲ 2 ಪಾತ್ರ ಮುಗಿತಾವೆ ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸಚಿನ್ ಸೊ ಅಂಚನೆ ಆಯ್ತು ಒಟ್ಟು ಎಂಗ್ಲ ಕಾಸ್ಟ್ಯೂಮ್ ಡಿಸೈನರ್ ವರ್ಷ ಆಚಾರ್ಯ ಒಲ್ಲೆರು ಆರು ನಮ್ಮ ಮಸ್ತ್ ಪೊರ್ಲು ತೋಜುಲಕ ಅಂಡ್ ವೆರಿ ಸ್ಟೈಲಿಶ್ ತೋಜುಲಕ ಮಲ್ಲೆರು ಸೊ ಮಿಡಲ್ ಕ್ಲಾಸ್ ಒಂಜಿ ಐತ ಕಲರ್ ಪ್ಯಾಲೆಟ್ ಉಪ್ಪುಂಡು ಐತ ತಕ್ಕ ಒಂಜಿ ಕಾಸ್ಟ್ಯೂಮ್ ಮಲ್ಪೋಡು ಸೊ ಆರು ಐತ ಅನಿಸಿಕೆ ಏನು ಬರೋಡು ಸ್ಕ್ರೀನ್ ತೂರು ಎಂಚ ಅಂತ ಅದಾಡು ಮಾತಾಡಕ್ಲ ನಮಸ್ಕಾರ ಒಂದೇನ ಫಸ್ಟ್ ತುಳು ಸಿನಿಮಾ ಒಂಜಾತ ಕನ್ನಡ ಸಿನಿಮಾ ಮಂತ್ ಬತ್ತದಿಲ್ಲ ನಮ್ಮ ತುಳು ಸಿನಿಮಾ ಮನ್ಪುನಾಗ ಒಂದು ವಾ ಬಜೆಟ್ ಕನ್ನಡ ಮಸ್ತ್ ಬಂದ ಬಜೆಟ್ ಉಪ್ಪುಂಡು ಮುಲ್ಪ ಇಂಚ ಮನ್ಪೇರು ಬಜೆಟ್ ಕೊರ್ಪೇರ ನಮಕ್ ಬೆನೋಲಿ ಅಮೂಲು ಒಂದು ಪೂರ ಎನ್ನುವ ನಮ್ಮ ಬಟ್ ಏತೇ ಮಲ್ಲ ಸಿನಿಮಾ ಮಂತ್ ಬತ್ತನಲ್ಲ ಮಿಡಲ್ ಕ್ಲಾಸ್ ತಿಕ್ಕು ನಂಚಿನ ಮೋಕೆ ನಮಕ್ ಒಳ್ಳೆ ತಿಕ್ಕುಜಿ ಅವು ನಂಗೆ ಮುಲ್ಪ ಮಕ್ಕಳು ಇಂಕ್ ಕೊಡ್ತೇವೆ ಐ ಆಮ್ ವೆರಿ ಹ್ಯಾಪಿ ಟು ಬಿ ಪಾರ್ಟ್ ಆಫ್ ದಿಸ್ ಫಿಲ್ಮ್ ಮಕ್ಕಳು ಮಾತು ನನ್ನ ಫ್ರೆಂಡ್ಸ್ ನಕ್ಲೆ ಮಸ್ತ್ ಭಂಗ ಬರ್ತದೆ ಈಗ ಸಿನಿಮಾ ಮಂತದೇವೆ ಮಿಡಲ್ ಕ್ಲಾಸ್ ಇಂಚಿನ ಮಾತ ಪ್ರಾಬ್ಲಮ್ಸ್ ಉಪ್ಪುಂಡು ಐತ ಡಬಲ್ ಮುಲ್ಪ ಬೈದಂಡು ಬರ್ಸಾವರು ವಾ ಪ್ರಾಬ್ಲಮ್ ಬರ್ರೆ ಬಲ್ಲಿ ಪೂರಾ ಬೈದಂಡು ಸೊ ನಿಕಲ್ ಈ ಸಿನಿಮಾ ತೋಡು ಯಾನ್ ಕೋಡಕ್ ಮುರಣಿ ಅಂತೂತೆ ಐ ಆಮ್ ವೆರಿ ಹ್ಯಾಪಿ ಈ ಪಿಕ್ಚರ್ ಗೆಂದುನು ಯಾನ್ ಫುಲ್ ಕಾನ್ಫಿಡೆನ್ಸ್ ಯಾನ್ ಪನೊಂದುಲ್ಲೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನಿಕಲ್ ತೂದು ನಿಕ್ಲೆಗ್ಲ ಖುಷಿ ಆಗ್ಬಿಡು ನಿಕಲ್ ಡೈಲಿ ಲೈಫ್ಗೆ ಮಸ್ತ್ ಕನೆಕ್ಟ್ ಆಪುಂಡು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ನಿಕ್ಲಿ ಗೆಂದಾದ್ ಕೊಡ್ತಾರೆ ಈ ಸಿನಿಮಾ ಎಲ್ಲ ನಿಕ್ಲಿ ಗೆಂದಾದ್ ಕೊರಡು ನನಗೆ ಏನೊಂದಲ್ಲೇ ಆ್ಯಂಡ್ ಥ್ಯಾಂಕ್ ಯು ವಿನೀತ್ ಥ್ಯಾಂಕ್ ಯು ರಾಹುಲ್ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ವರ್ಷ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚನೆ ಇಂಕ್ಲ ಕೊರಿಯೋಗ್ರಾಫರ್ಸ್ ಇರ್ತಾರೆ ಈ ಸಿನಿಮಾಡ್ ಒಂಜಿ ವಿನಾಯಕ್ ಆಚಾರ್ಯ ಬಾರಿ ಪೊರ್ಲುಡೆ ಕೊರಿಯೋಗ್ರಾಫ್ ಮಲ್ದೇರ್ ನನೊಂಜಿ ನವೀನ್ ಶೆಟ್ಟಿ ಸೊ ವಿನಾಯಕರೇ ನಮಸ್ತೆ ನಮಸ್ಕಾರ ಮಾತಾಡಿಲ್ಲ ಅವೇ ಸಾಂಗ್ ಇತ್ತೀನಿ ಈ ಮೂವಿಡ್ ಫಸ್ಟ್ ಆಫ್ ಆಲ್ ಮೂವಿದ ಬಗ್ಗೆ ಜಾಸ್ತಿ ಪನ್ಪನಿಡ್ದೆ ಎಂಕಿ ಈ ಟೀಮ್ ಮಸ್ತ್ ಕೈತಲ್ ದಯಪಂಡ ಎಂಕುಲು ಆಲ್ಮೋಸ್ಟ್ ಒಂಜಿ 15 ವರ್ಷದ್ದು ಒಟ್ಟಿಗೆ ಬೇಲೆ ಮಂತ ಒಂದು ಎಂಕ್ ಅಪಗನೆ ಕೊರಿಯೋಗ್ರಫೀಸ್ ಪೂರ ಕೊರೊಂದು ಬರೊಂದಿತ್ತಿನಕುಲು ಸೊ ಎಂಕ್ ಎನ್ನ ಲೈಫ್ ಮಸ್ತ್ ಕೈತಳ್ಳಿ ತಿನ್ನಕುಲು ಮಾತೆಲ್ಲ
ಪಿಲಿ ಆವಡ್ ರಾಹುಲ್ ಆವಡ್ ಸಾರಿ ಪವನ್ ಆವಡ್ ರಾಹುಲ್ ಆವಡ್ ನಮ್ಮ ವಿನೀತ್ ಆವಡ್ ಮಾತೆಲ್ಲ. ಸೊ ಮುಕುಲ್ ಮೂವಿ ಮನ್ಪೆರೆ ಪಿದಡ್ನಾಗ ಫಸ್ಟ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಎಂಕ್ ಭಾರಿ ಖುಷಿ ಅನ್ಪಂಡ ಈ ಟೀಮ್ ಆಬ್ವಿಯಸ್ಲಿ ಅಕ್ಲಿಗೆ ಕೆಪಾಸಿಟಿ ಉಂಡು ಮೂವಿ ಮನ್ಪುನ ಆ್ಯಂಡ್ ಆಯ್ತು ನೆಕ್ಸ್ಟ್ ಇಂದು ಸೆಕೆಂಡ್ ಮೂವಿ ಬಂದಾಗ ಇಂಕೆಲ್ಲ ಒಂದು ಆಪರ್ಚುನಿಟಿ ಕೊರಿಯರ್ ಇಂದು ಎನ್ನ ಐದನೇ ತುಳು ಮೂವಿ ಆ್ಯಸ್ ಅ ಕೊರಿಯೋಗ್ರಾಫರ್. ಕನ್ನಡ ಮೂವೀಸ್ ಅರೌಂಡ್ 15 ಮಂದೆ ಆಲ್ರೆಡಿ. ಸೊ ಈ ಸಾಂಗ್ ಶೂಟ್ ಮನ್ಪರೆ ಬಂದಾಗ ಹೆಂಗೊಂಜಿ ಪೋಡಿಗಿತ್ತೀನಿ ಇಂಚಿನ ಅಂತ ಬಂದಾಗ ಅವೇ ಶೂಟ್ ಸ್ಟಾರ್ಟ್ ಆನಾಗ ಒಂಜಿ ನಮಗೊಂಜಿ ಭಾರಿ ಕ್ಲೋಸೆಸ್ಟ್ ಫ್ರೆಂಡ್ ಇತ್ತೇರು ಬರ್ಸ ಅಂಚೆ ಕ್ಲೋಸೆಸ್ಟ್ ಫ್ರೆಂಡ್ ಏಪರ ಮುಕ್ಲಿಗೆ ಈ ಟೀಮ್ಗೆ ಅವಡ್. ಬಟ್ ಇನ್ ದ ಎಂಡ್ ಭಾರಿ ಶೋ ಕೂಡ ಬರ್ತಂಡು ಸಾಂಗ್ ಎಂಕ್ಲ ಭಾರಿ ಖುಷಿ ಅಂಡ್ ವರ್ಕ್ ಮಂತಂದು ಬೇಲೆ ಮಂತದ್ದು ಬೊಕ್ಕ ಮುರಣಿ ಅವೇ ಅಂಚನೆ ಈ ಮೂವಿ ತೂಯೆ ಅಲ್ಲ ಎಂಕೆಲ್ಲ ಭಾರಿ ಖುಷಿ ಅಂಡ್ ಬೀಯಿಂಗ್ ಅ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಈ ಮೂವಿ ಅಂತೂ ಮಾತೆರೆಗ್ಲ ಭಾರಿ ಭಾರಿ ಖುಷಿ ಹಾಕೊಂಡು ಭಾರಿ ಶೋಕ್ ಬೈದನ ಮೂವಿಲ ಬೊಕ್ಕ ಈ ಮೂವಿನ ತೂಯರೆ ಬಲೆ ಸಪೋರ್ಟ್ ಮನ್ಪ್ಲೆ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ವಿನಿತ್ ಆ್ಯಂಡ್ ರಾಹುಲ್. ಥ್ಯಾಂಕ್ ಯು ದ ಹೋಲ್ ಟೀಮ್. ಥ್ಯಾಂಕ್ ಯು ವಿನಾಯಕ್. ಸೊ ಕಡೆತ ಒಂಜಿ ಪಾತೆರ ಒಂಜಿ ಆಲ್ ದ ವೇ ಫ್ರಮ್ ದುಬೈ ನಮ್ಮ ದುಬೈಡ್ ನಮ್ಮ ಶೋಸ್ ಎಂಚಿನ ತಂದಾದ ಬಂದ ಆಲ್ ದ ವೇ ನಮ್ಮ ಪ್ರೆಸೆಂಟರ್ ಉಳ್ಳರ್ ದೀಪಕ್ ಕುಮಾರ್ ಆರ್ ಒಂಜಿ ಪಾತೆರ ಐದೊಕ್ಕ ನಮಕ್ ದಲ ಕ್ವಶನ್ಸ್ ಆ್ಯಂಡ್ ಆನ್ಸರ್ಸ್ ಎತ್ತಂದಾಡ ನಮ್ಮ ಓಪನ್ ಉಲ್ಲ ಪ್ರಶ್ನಕ್ಲೆ ದಾದಾಂಡ್ಲ ಕೇಂದ್ರ ಎತ್ತಂದಾಡ ಒಂಜಿ ಕೇನುಲೆ. ನಮಸ್ಕಾರ ಮಾತಾಡ್ರೇಗ್ಲ. ಸೊ ದುಬೈಡ್ ಪ್ರೀಮಿಯರ್ ಮಾತಿ ನನಗೆ ಗೊತ್ತುಂಡು ಪೂರೆಗ್ಲ. ಪ್ರೀಮಿಯರ್ ಶೋಗು ಮಸ್ತ್ ಎಡ್ಡ ರೆಸ್ಪಾನ್ಸ್ ಬೈದನು ಫ್ರಮ್ ಆಲ್ ಓವರ್ ದ ತುಳು ಫ್ಯಾನ್ಸ್. ಇತ್ತೆಲ್ಲ ಆನ್ ಡಿಮಾಂಡ್ ಕೂಡ ರಸಲ್ಕ ಮಾಡಿ ಕುಡೊಂಜಿ ಶೋಸ್ ಪಾಡೊಂದುಲ್ಲೇರು ಫೆಬ್ರವರಿ 1ಗೆ ಅವಾಯ್ ಬೊಕ ರೆಗ್ಯುಲರ್ ಶೋಸ್ಲ ಕಂಟಿನ್ಯೂ ಆಪುಂಡು. ಸೊ ಪೂರೆರ್ಲ ಬತ್ತದ ಸಪೋರ್ಟ್ ಮಲ್ಪೊಡೊಂದು ವಿನಂತಿ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ದೀಪಕ್. ಸೊ ದಾದಾಂಡ್ಲ ಕ್ವಶನ್ಸ್ ಎತ್ತು ನಾನು ಕೇನುಲಿ. ಸರ್ ಕೂಡ ಬಲ್ಲ ಸರ್. ರಾಜ್ ಸೌಂಡ್ಸ್ ಇವ್ರನ್ನೊಂದು ಸರ್ಪ್ರೈಸ್ ಫೇಸ್ ಇತ್ತನತ್ತ ಅಂಚನೆ ಸರ್ಪ್ರೈಸ್ ಫೇಸ್ ನೆಟ್ಲ ಉಂಡು ಅದಕ್ಕೆ ಅವು 12 ಸರ್ಪ್ರೈಸ್ ಆಪುಜಿನ ಆಪುನಿಂಕಾತೆ ಸರ್ಪ್ರೈಸ್ ಉಂಡು ಅದಕ್ಕೆ ಅವು ಗೊತ್ತಿತ್ತು ಸರ್. ಓಕೆ ಆ ಹೇಳಿದ್ರೆ ನಮ್ಮ ಪರೋಡ ವರ್ಷ ಅಂತಿನ ಭಾರಿ ವಿಷಯ ಉಲ್ಲ ನಮ್ಮ. ಬಟ್ ಎನಿವೇಸ್ ಆ ಡೈರೆಕ್ಷನ್ ಮಾಡ್ತಂದಿಲ್ಲ ಸರ್ ಈತ್ ಪನ್ನಡ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಹೈ ಕ್ಲಾಸ್ ಟಚ್ ಕೊರೊಂದುಲ್ಲ. ನೆಕ್ಸ್ಟ್ ತುಳು ಚಿತ್ರರಂಗದಲ್ಲ ಟಚ್ ಕೊರ್ಪನಟುಲ್ಲ. ಬೇರೆ ಟಚ್ ಉಂಡು ಹೆಂಗಲ್ಲ ಇದೇ ಬಗ್ಗೆ ಗೊತ್ತಿದ್ದೆ ಸರ್ ಯಾನ್ ಫಸ್ಟ್ಗೆ ಬಂತೆ ದಯಪನ್ನಾಗ ನಮ್ಮ ತುಳುಟೊಂಜಿ ನಮ್ಮ ತುಳುವೇರೊಂಜಿ ಭಾರಿ ವಿಶೇಷ ದಾದಾನ್ ಬಂದಾಗ ಒಂಜಿ ಯಾನೊಂಜಿ ದಾದಾನ್ ಒಂಜಿ ಸ್ಟಾಲ್ ಓಪನ್ ಮಲ್ತೇಳ ಬರೀಟ್ ರಾಹುಲ್ ಅವೆಂತು ನನೊಂದು ಸ್ಟಾಲ್ ಅಂಚೆನೆ ಓಪನ್ ಮಲ್ತು ದೀಪೇರ ಅಂಚೆ ಎಂಕ್ಲೆಜ್ಜೆ ಅರೆಗ್ಲೆಜ್ಜೆ ಅಂಚೆ ಅದು ಹೋಗು. ಸೊ ಯಾನಾಡ ಸುರುಕೆ ಬಂತೆ ಸರ್ ಇರೇನು ಯಾನ್ ಬಂಗಾರ ಬಾಳಜಿ ಬಂದೆ ಈ ಸಿನಿಮಾ ದಾಯ ಆರು ಮಲ್ದೇರ್ ಬಂದಾಗ ನಿಕ್ಲಿಗೆ ಸಿನಿಮಾ ತೂಣ ಬರ್ತಾವ ಅವು ಒಂಜಿ ಮಲ್ಲ ರೀಸನ್ ಉಂಟು. ಐದು ಬೊಕ್ಕ ಯಾರನ್ನ ಏನಪ್ಪ ಏರ್ಲ ಒಂದು ಸಿನಿಮಾ ಅದು ಬರ್ತದ ಪ್ರೆಸೆಂಟರ್ ಅತ್ ಆತ್ಮಲ್ಲ ಜವಾಬ್ದಾರಿ ಇವರಿಗೆ ಗೆತ್ತೊಂದು ಆ ಸಿನಿಮಾದ ಬಗ್ಗೆ ಗೊತ್ತಿಜ್ಜಂದ ಅವೇನ್ ತೂ ಅಂದ ಏರ್ಲ ಗೆತ್ತೊಂದಿರು. ಸೊ ಅಂಚಾದ ಆ ಒಂಜಿ ಕಾನ್ಫಿಡೆನ್ಸ್ ಏಪ ಚಿತ್ರ ಮಲ್ಪುನಕ್ಲೆ ಉಪ್ಪುಡ ಈರು ದುಂಬೆ ಆಯ್ತ ಕತೆ ಪನೋಡು ದುಂಬೆ ಆಯ್ತ ಅಪ್ಡೇಷನ್ ಕೊಡೋಡು ಐದು ಬೊಕ್ಕ ಆಯ್ತ ಆಯ್ತು ತೋಜವಡು ಎಳೆ ಎಳೆ ಅದು ಸೊ ಮಸ್ತ್ ಬೇಲೆ ಉಂಡೆ ಅವು ಆದ್ ಬೊಕ್ಕ ಎಂಕ್ಲೆಗ್ ಯುವೈನ ಪ್ರೆಸೆಂಟರ್ಲ ಅಂಚೆನೈನಿ ರೋಹನ್ ಸರ್ಲ ಅಂಚೆನೈನಿ ಮಸ್ತ್ ಆರ್ ಆಯ್ತ ಅವ್ರ ಬ್ಯಾಕಡ್ ಕೇಂದೇರು ಅನಲೈಸ್ ಮಲ್ದೇರು ತೂತೇರು ವಾ ಟೀಮ್ ಉಂದು ತೂತೇರು. ಸೊ ಅಂಚಾದ ಅರ್ಮಲ್ಲ ಒಂಜಿ ಪ್ಲಾನಿಂಗ್ ಉಂಡು ನೆತ್ತ ಅಂಚ. ಸೊ ಈತು ಮಲ್ಲ ಮಲ್ಲ ಪ್ರಾಜೆಕ್ಟ್ಸ್ ಪೂರ ಆರ್ ಕಟ್ಟುವೇರು ಈ ಪೂರ ಬಿಲ್ಡಿಂಗ್ ಪೂರ ಕಟ್ಟುವೇರು. ಸೊ ಆರ್ನ ಈಸ್ ಅ ಮಾಸ್ಟರ್ ಇನ್ ದಟ್.
ದಾದ ಎಂಕುಲು ಒಲ್ಲ ಪಾತೆರ ದಾಲ ಬುರ್ದ ಹೋದಿತ್ತಿನ ಪಾಯಿಂಟ್ ಇತ್ತಿನ ನಾಡ ಕೇನಲ್ ಇದು ಲೆಂಚಿನ ಎತ್ತನಲ್ಲ ಬೊಕ ಎಂಕಲ ಮೂವಿಡ್ ಆಕ್ಟರ್ಸ್ ನಕುಲ್ಲ ಉಲ್ಲೇರು ಮತ ದಿಗ್ಗಜರು ಉಲ್ಲೇರು ಸೊ ನಾಟಕ ಶೂಟಿಂಗ್ ಈ ಗಡಿಬಿಡಿ ಇತ್ತಿನ ಅಕ್ಲೆಗ್ಲ ಪ್ರೆಸ್ ಮೀಟಿಂಗ್ ಬರ್ತದೆ ಜಾಯಿನ್ ಆಯ್ನ ಆಯ್ಜಿ ಬಟ್ ಇಲ್ಲ 31st ದಾದ ಉಂಡ ಸೊ ಆನಿ ಮಾತ ಆಕ್ಟರ್ಸ್ ನಕಲ್ ನಮ್ಮ ಬರ್ಪೇರು ಬಟ್ ಅಕ್ಲೆಗ್ಲ ಒಂಚೂರು ಆಪೋಂಡ್ ಬರ ಹಾ ವಿನೀತ್ ರಾಹುಲ್ ನಕ್ಲ ಟೀಮ್ ಅಕ್ಲ ಮಸ್ತ್ ಮಲ್ಲ ಟೀಮ್ ಉಂಟು ತೊಂದರೆ ಜಾಪಿ ಮಲ್ತ ಹೋದಿರಿ ಎಂಕುಲ್ ಬೊಕ ಜಾಯಿನ್ ಆಂಡ ಅಚ್ಚ ಎಂಕುಲ್ ಏಪಲ್ ಅಕ್ಲ ಲೆಪ್ಪ ಅಕ್ಲ ಪ್ರೆಷರ್ ಟೈಮ್ ಅಕ್ಲಿಗೆ ಬರಿಯಾರ ಹ್ಯಾಪಿ ಬಟ್ ಸ್ಟಿಲ್ ಎಂಗ್ಲಿಗೆ ಅರ್ಥ ಬಟ್ ಏಪಲ್ ಎಂಗ್ಲೆ ಕಾಲ್ ಮಲ್ತದ ಆ ಸಪೋರ್ಟ್ ನಕಲ್ ಕೊರೊಂದು ಉಪ್ಪೇರು ನಮ್ಮ ಮಾತ ಆಕ್ಟರ್ಸ್ ನಕುಲ್ಲ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾದ ಮುಖಾಂತರ ನಿಖಿಲ ತುಳು ಚಿತ್ರರಂಗದ ಮೂಜಿ ರೆಕಾರ್ಡ್ಸ್ ಕೊಲ್ಪೈತಿದ್ದಾರೆ. ಸೊ ಕ್ಯಾನ್ ಯು ಪ್ಲೀಸ್ ಅವೈಲಬರೇಟ್ ಮೂಜ ರೆಕಾರ್ಡ್ ನಂಗೆ ಒಂಜಿ ಉಪ್ಪುನು ಫಸ್ಟ್ ರೆಕಾರ್ಡ್ ನಮ್ಮ ರೋಹನ್ ಸರ್ ನಂಗೆ ಜಾಯಿನ್ ಆಗ್ತೀನ ದಿಸ್ ಇಸ್ ಒನ್ ಆಫ್ ದ ರೆಕಾರ್ಡ್. ರಡ್ನೇ ರೆಕಾರ್ಡ್ ಆದ ಬಂಡ UAE ಒಂಜೇ ದಿನ 14 ಪ್ರೀಮಿಯರ್ ಶೋ ಮಲ್ತಿನ ಒನ್ ಮೋರ್ ರೆಕಾರ್ಡ್ ನನ್ನ ನೆಕ್ಸ್ಟ್ ದ ರೆಕಾರ್ಡ್ ಬ್ರೇಕ್ ಅವ್ ನಿಖುಲ್ ಮಲ್ಪ ಅವ್ರ ನಮ್ಮಡ ಆತೆ ದಟ್ ಇಸ್ ದ ಕಲೆಕ್ಷನ್ ಈತ್ ನೇಟ ಬರೋದಿನ ಕಲೆಕ್ಷನ್ ನಿಖಿಲ್ ಎದ್ದು ಬರೋದು ನಂಗೆ ಕಲೆಕ್ಷನ್ ವಿಷಯ ಬರ್ತಾರ ಎಂಕೆ ತಿಕ್ಕಿನ ಮಾಹಿತಿ ಪ್ರಕಾರ ದಿಸ್ ಇಸ್ ದ ಸೆಕೆಂಡ್ ತುಳು ಫಿಲ್ಮ್ ದಟ್ ಇಸ್ ಬೀಯಿಂಗ್ ಡನ್ ಇನ್ ಹೈ ಬಜೆಟ್. It's of course almost 1.5 crore rupees. It's not a small budget. Yes. Actually, Tulu cinema malpodbagana minimum upcoming cinema makers are newcomer makers are they'll be going for just for 30 to 40 lakhs max to max. But whereas here you got for 1.5 crores. Do you think it's going to recover? Sir, the thing is ದಾದ ಪನ್ನಂಡ ತುಳುತ ಜನಕ್ಲೆಗೆ ನಮಗೆ ಎಡ್ಡೆ ಸಿನಿಮಾ ಮಲ್ತಂಡ ಅಕು ಥಿಯೇಟರ್ಗೆ ಬರ್ತಾರೆ ಇದು ಥಿಯೇಟರ್ ಕಲ್ಚರ್ ಮೆಲಾನೆ ನಶಿಸೊಂದುಂಡು ನಂಗೆ ದಾಯಪಂಡ OTT ಪ್ಲಾಟ್ಫಾರ್ಮ್ಸ್ ಇಲ್ಲ ಅದು ಟೆಲಿಗ್ರಾಮ್ ಮೇಜರ್ ಟೆಲಿಗ್ರಾಮ್ಸ್ ಇಟ್ಟು ಬರ್ಕೊಂಡು OTT ಪ್ಲಾಟ್ಫಾರ್ಮ್ಸ್ ಇಲ್ಲ ಬಟ್ ಅಗೇನ್ ಮುಕ್ಕಲು ನೀನು ಪೂರ ಬಿಡ್ದು ಯಾನ್ ಥಿಯೇಟರ್ಗೆ ಹೊರಡೊಂದು ಬಂದಾಗ ಐಟ್ ಅಂಚಿನ ಕ್ವಾಲಿಟಿ ನಮ್ಮ ತೋಜ ಹೊಡಾಪುಂಡು ಐಟ್ ಅಂಚಿನ ಒಂದು ವಿಷಯ ನಮ್ಮ ತೋಜ ಹೊಡಾಪುಂಡು ಐಕ್ ಆತ ಎಕ್ಸ್ಪೆನ್ಸ್ ಆಪುಂಡು ಪ್ಲಸ್ ಆ ಎಕ್ಸ್ಪೆನ್ಸ್ ನಂಗೆ ಆರಾಮ್ಸೆ ಆ ಕಲೆಕ್ಷನ್ ರಿಟರ್ನ್ ದೆಪ್ಪುಲಿ ಸರ್. ಫಾರ್ ಎಕ್ಸಾಂಪಲ್ ಈತ ನೇಟ ನಂಗೆ ಫುಡ್ ಫಾಲ್ ಬೈದಿನಿ ರಾದುಂಡು ಥಿಯೇಟರ್ಸ್ ನಮ್ಮ ಏತ್ ಜನ ಬೈದೇರು ನಂಗೆ ಥಿಯೇಟರ್ ಪಂಪಿನ ಫುಡ್ ಫಾಲ್ ಕೌಂಟ್ ಉಂಡು ನಂಗೆ ಹೈಯೆಸ್ಟ್ ಇಸ್ 5.5 lakhs 5.5 lakhs ಮಾತ್ರ ಬೈದಿನಿ ಐಟ್ ಏಟೋ ರಿಪೀಟೆಡ್ ಆಡಿಯನ್ಸ್ ಉಪ್ಪೇರು. ಸೊ ಅಮಲ್ಲಿ ಡಿಸ್ಟಿಲ್ ಮಲ್ತಾಡುಂಡ ಸಮ್ವೇರ್ ಅರೌಂಡ್ ಮ್ಯಾಕ್ಸ್ ಟು ಮ್ಯಾಕ್ಸ್ 3.5 lakhs ಜನ ಮಾತ್ರ ಬೈದಿನಿ ರೆಸ್ಟ್ ಆಫ್ ದಮ್ ಆರ್ ರಿಪೀಟೆಡ್ ಆಡಿಯನ್ಸ್ ಅಂಡ್ ಇಡೀ ದಕ್ಷಿಣ ಕನ್ನಡ ಉಪ್ಪಿನ ಪಾಪ್ಯುಲೇಷನ್ 20 lakhs ಸರ್. ಆಯ್ತಾ ಅರ್ಧ 20 lakhs ಕೊಡ್ತು ಸರ್. ಅರ್ಧ ಜನ ದಕ್ಷಿಣ ಕನ್ನಡ ఇప్పుడు ಪುತ್ತೂರು ಅವ್ರು ಪೂರ ರಿಲೀಸ್ ಮಾಡ್ಬೋದು ಉಡುಪಿ ಪೂರ ಉಂಟು ಬಟ್ ದಕ್ಷಿಣ ಕನ್ನಡ ಪಾಪ್ಯುಲೇಷನ್ 20 lakhs ಉಂಟು ಆಯ್ತಾ ಅರ್ಧ ಜನ ಬರ್ತಾರಲ್ಲ ಸರ್ 1.5 ಕೋಟಿ ದೆಪ್ಪ ಮಲ್ಲ ವಿಷಯ ಅರ್ಥ ನಂಗೆ ಈ ಕಲ್ಚರ್ ರಿಟರ್ನ್ ಕನ್ನಡ ಬಂದಿರೋ ಆಸೆ ಉಂಟು ಜನಕ್ಕೂ ಬರಡು ಕೂಡ ಥಿಯೇಟರ್ ಬರೋದು ಒಟ್ಟಿಗೆ ಒಂದು ತೇಲ್ಪಾಡು ನಂಗೆ ಬೇರೆ ಬೇಸರ ಉಪ್ಪು ನನಗೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನುವೇ ಜಂಜಾಟನೇ ಉಪ್ಪು ಆಯ್ತಾ ನಾನು 2 ಗಂಟೆ ಜಾಯಿನ್ ಮಾಡಿ ಬರಬೇಕು ನಮ್ಮ. ಸೊ ದಿಸ್ ಇಸ್ ದ ರಿಕ್ವೆಸ್ಟ್ 1.5 ಇದನ್ನ ಏತ ರಿಕವರ್ ಎಂಗ್ಲು ಟೀಮಿನ ಡಿಸ್ಕಸ್ ಮಲ್ದಿತ್ತ ನಮ್ಮಂದೇನು ಪನೋಡ ಬೋರ್ಚ ನಾನು ಆಲ್ರೆಡಿ ಎಂಗ್ಲು UAE ಪ್ರೀಮಿಯರ್ ಅನ್ನ ಎಂಗ್ಲು ಒಂದು ಪೋಸ್ಟ್ ಬಿಡ್ತಾ ಅಂಡ್ ಐಡ್ಬೇಕು ಎಂಗ್ಲು ಕಾತೋದಿತ್ತ ಮುಲ್ಪ ನಮ್ಮ ದಾದಾಂಡ ಆಪಣ ಹೆಂಚಿನ ದಾದಾನ್ ಬಂದ. ಸೊ ಎಂಗ್ಲ ಲೆಕ್ಕಡ್ ನಮ್ಮ ಪ್ರೀ ಸೇಲ್ಸ್ ದಾದ ತಂಪನ ಈ ಸಿನಿಮಾದ ಸೊ ಫಸ್ಟ್ ಟೈಮ್ ನಮಗೆ ಓಪನ್ ಆಯ್ನಿ ನಮ್ಮ ಪಿದಾಯಿ ಬಂದದ್ದು ಸಿನಿಮಾ ತೋಜಾದ నేను ಪ್ರೀ ಸೇಲ್ಸ್ ಎಂಗ್ಲು ಮಲ್ದ. ಸೊ ಒಟ್ಟಿಗೆ ಎಂಗ್ಲಿಗೆ ನೆಟ್ ಅಮೌಂಟ್ ದಾದ ಬರ್ಬೋಣ. ಸೊ ಇಡೇ ಮುಟ್ಟ 55 lakhs rupees ಬರ್ತಂದು ಒಂಜಿ ತುಳು ಸಿನಿಮಾಗ ರಿಲೀಸ್ ಆಪಿನಡ್ದುಂಬೆ ಒಂಜಿ ಮಲ್ಲ ಬೂಸ್ಟ್ ಒಂದು ಪನಿಯಾರ ಇಷ್ಟ ಮಲ್ಪ. ಥ್ಯಾಂಕ್ ಯು ವೆರಿ ಮಚ್ ಫಾರ್ ಬೀಯಿಂಗ್ ಸೋ ಹಾನೆಸ್ಟ್. ಯಾ ಅಂದ್ ಇದು ಹೆಂಗ್ ಪನೋಡೋದಿತ್ತನ್ ಬಟ್ ಎಂಕ್ಲೆಗೆ ಅವು ಎಂಕಲ್ನ ಪ್ರಿಪೇರ್ ಮಂಡೇಡ್ ಅವು ಹೆಜ್ಜಿ ಬಂಡ ಎಂಕಲ್ ಒಂದು ಈತ್ ಮಲ್ತಾನೆ ಎಂಕ್ಲೆ ನನ ಮಲ್ಲ ಪಟ್ಟೆಡ್ ಪೋಯರ ಉಂಡು ಅಂಡ್ ಪ್ರತಿ ಒರಿಯರ್ಲ ಏನೇ ಮುಲ್ಪ ಕುಲ್ದಿರಲ್ಲ ಅಕಲ್ನ ಪ್ರೊಡ್ಯೂಸರ್ನ ಜವಾಬ್ದಾರಿ ಎನ್ನ ರಾಹುಲ್ ನ ಮಿತ್ತುಂಡು. ಸೊ ದಯಪನ್ನ ಎಂಕ್ಲೆಗೆ ನನ್ನ ಸಿನಿಮಾ ಮಲ್ಪೋಡು ಏರೆಲ್ಲ ಎಂಕ್ಲೇನ್ ಒಂದು ಸಿನಿಮಾ ಮಲ್ತದ ಅಕ್ಲೇನ್ ಬಂಗಾಡಿ ಪಾಡ್ರೆ ನಮಗೆ ಇಷ್ಟ ಐತಿ ನಮ್ಮ ಪ್ರಯತ್ನ ಹಾಡೋಕಂತೂ ಡೆಫಿನೆಟ್ಲಿ ಎಂಗ್ಲು ಮಲ್ಪುವ ಅಂಡ್ ಈ ನೆಟ್ಟೆಡ್ ಎಂಕಲ್ ಒಂದು ಎಲ್ಲ ಹೆಜ್ಜೆ ದಾದ ದೀಯನ ಐಗೆ ಎಂಗ್ಲಿಗೆ ದುಂಬೂಡು ಮಲ್ದಿನ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪಿಕ್ಚರ್ ದಾದ ಉಂಡ ಅವು ಗೊತ್ತಿಜ್ಜನ್ನ ಎಂಗ್ಲಿಗೆ ಹೆಲ್ಪ್ ಮಲ್ತೊಂದು ಪೋಡು ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾಗ ಅಚ್ಚ ಅದು ಆಟ ದೇವರದ ಎಣ್ಣನ ತೋಡ್ದ ಅದು ಹೆಚ್ಚಿನ. ಸೊ ವಿಜಿ ವಿನೀತ್ ನಾನು ಪಾಸ್ಟ್ 12 ವರ್ಷ ಜಿತ್ತು ಒಂದಿಲ್ಲ. ಯು ಸ್ಟಾರ್ಟೆಡ್ ಯುವರ್ ಕೆರಿಯರ್ ಫ್ರಮ್ ಅ ವಿಜಿ TV anchor right from 500 rupees from the day one. So what's your payment now? ಇತ ಮೂಲ ತುಳುಟು ಎಲ್ಲ
ತುಳು ಟೇರ್ಲ ಪಿಕ್ಚರ್ ಇಂಚ ಲೆಪ್ಪುಜೇರ್ ಬಲ್ಲ ನೀ ಕೊಂಚ ಪಿಕ್ಚರ್ ಬರ್ಬೇಕು ನಮ್ಮನೆ ಮಲ್ತು ಪೋಡು ನಮಕ್ ಎಂಚ ಮೂಡ ಅಂಚ ಸೊ ಅಂಚ ನಾವು ಕಲ್ಚರ್ ಇಜ್ಜಿ ಇತ್ತ ನಮ್ಮ ಪ್ರೊಡಕ್ಷನ್ ಹೌಸ್ ನಮ್ಮ ಮಲ್ತು ಹೋಗ್ಬಿನ ಅಂಚ ದಾದ ಲಾಸ್ಟ್ ಕೊರ್ದುದಾಲ ಹೊರಗೆ ನಾವು ನಮ್ಮ ರವಿ ಎಲ್ಲ ನೆಟ್ಟು ಒನ್ ಆಫ್ ದ ಕೋ ಪ್ರೊಡ್ಯೂಸರ್ ಹಾ ಅಂದ ಎಂಕ್ಲ ಟೀಮ್ ಎಂಕಲ್ಲ ಅಂಚ ಅಕಲ್ ದಾಲ ಹೊರಗೆ ಎಂಕೆ ಕೊರಪೆ ಇರ್ದಲ್ಲ ಚೂರು ಸೊ ವಿನೀತ್ ಬಕ್ಕ ಐ ಮೀನ್ ದಿಸ್ ಎಕ್ಸ್ ನಂಬರ್ ಆಫ್ ಕಾಂಬಿನೇಷನ್ ಸಿನಿಮಾ ಸೊ ಹೌ ಡು ಯು ಫೀಲ್ ದಿಸ್ ಮೂಮೆಂಟ್ ನಮ್ಮ ದುಂಬುರ್ದ್ಲಿಂಚ ವಿಜೆ ಆದುಪ್ಪನಗಳಾವಡೆ ಅತ್ತು ನಮ್ಮ ಹೋಸ್ಟ್ ಆದುಪ್ಪನಗಳಾವಡೆ ಒಂದೇ ಸ್ಟೇಜ್ ರರ್ಜಲ್ ಒಟ್ಟಿಗೆ ಹೋಸ್ಟ್ ಮಲ್ತು ಅಂತ ನಾವು ಪ್ರಿಪೇರ್ ಮಲ್ಪಂದ ಒಂದು ರ್ಯಾಂಡಮ್ ಒಂದು ಸ್ಟೇಜಿಗೆ ಯಾನ್ಲ ಆರ್ಲ ಪೋಂಡು ಒಂದು 3 ಗಂಟೆ ಆರಾಮ್ಸೆ ಪಾತಿರುವ ಐಟ್ ಓಲ್ಲ ಯಾನ್ಲ ಆರ್ಲ ಪಾತ್ರ ಕ್ರಾಸ್ ಓವರ್ಸ್ ಆಪುಜ ನಮ್ಮ ಅತ್ತು ಆರಾಮ್ಸೆ ನಮ್ಮ ಕೋಆರ್ಡಿನೇಷನ್ ಉಂಟು ಸೊ ದಿಸ್ ಇಸ್ ಬೀನ್ ದ ಪ್ರಾಕ್ಟೀಸ್ ಆಫ್ ಆಲ್ಮೋಸ್ಟ್ 15 years 15 ವರ್ಷದ ಈ ಕೆಮಿಸ್ಟ್ರಿ ಉಂಟು ನನಗೆ ಸೊ ನನ್ನ ತುಂಬಾಗಲ ಇಂಚಿನ ಪುಡಿ ಕೆಮಿಸ್ಟ್ರಿ ಥ್ಯಾಂಕ್ಸ್ ಅಲಾಟ್ ಓಕೆ ಸೊ ಫೈನಲಿ ಧನ್ಯವಾದ ಕೊರ್ಬಿ ನೆಂಚಿನ ಹೊರತು 5 ದುಮ್ಮು ಎಲ್ಲಂಜಿ 31ಗೆ ಒಂಜಿ ಬಾರಿ ಮಲ್ಲ ದಿನ ದಾದಾನ್ ಬಂದಾಗ ನಮ್ಮ ಸಿನಿಮಾ ರಿಲೀಸ್ ಐತ ಒಟ್ಟು ನರಂಜಿ ಮಲ್ಲ ಒಂಜಿ ದಾದ ಬಂದ್ಕೊಂಡು ಒಂಜಿ ದಿನ ಎಂಗ್ಲಿಗೆ ಮಾತಾಡಿಲ್ಲ ಆ್ಯಂಡ್ ನನಗೆ ಗೊತ್ತಿದ್ದಿಲ್ಲ కానీ ಎಂಗ್ಲ ಸಿನಿಮಾ ಒಂಜಿ ವಾರ ಪೋಸ್ಟ್ಪೋನ್ ಆಂಡ್ 24ಗೆ ಇತ್ತು ಎಂಗ್ಲು 31ಗೆ ಪಾಡ್ಯ ಐಕ್ಲೊಂಜಿ ಮಲ್ಲ ರೀಸನ್ ಉಂಡು ದಾದ ಅಂದ್ರೆ ಎಲ್ಲಂಜಿ 31ಗೆ ಎಂಗ್ಲು ಕೊರ್ಪ ಸೊ ಅಂಚಾದ ಇತ್ತ ರೋಹನ್ ಸರ್ ನಿಕ್ಲೆ ಮಾತಾರೆಲ್ಲ ಆ ಪ್ರೋಗ್ರಾಮಿಗೆ ಇನ್ವೈಟ್ ಮಲ್ಪೇರು ಸೊ 31ಗೆ ನಮ್ಮ ಗ್ರ್ಯಾಂಡ್ ರಿಲೀಸ್ ಉಂಟು ಆನಿ ನಿಕ್ಲು ಬರೋಡು ಬಂದು ಮಾತಿರ್ಲ ನಮ್ಮ ಪತ್ರಿಕಾ ಮಾಧ್ಯಮದ ಮಿತ್ರರೇ 31 ಒರ್ಮ ಗಂಟೆಗೆ ಉದಪನ ಉಂಡು ಭಾರತ್ ಸಿನಿಮಾ ಹಾಲ್ಡು ಒರ್ಮ ಗಂಟೆಗೆ ಮಾತಿರ್ಲ ಬರೋಡು ಪ್ರೀತಿದಿದ್ದು ಬರೋಡು ನಮ್ಮ ಮೂವಿನ ಗೆಂದಾದ ಕೊರೋಡು ಬಂದು ಕೇಳೋಂತಿಲ್ಲ ಥ್ಯಾಂಕ್ ಯು